ಬಂದುಲೆ ಈ ಕಾರ್ಯಕ್ರಮಡ್ ಬಾಲಕೃಷ್ಣ ಮಂದಿರದ ನಿರಂತರ ಚಟುವಟಿಕೆ ಉಪ್ಪುನಂಚಿನ ಒಂಜಿ ಧಾರ್ಮಿಕ ಪೆರ್ಮೆದ ಸಂಸ್ಥೆ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಧಾರ್ಮಿಕವಾದ ಪುಗಾರ್ತೆ ಪಡೆನಂಚಿನ ಪೆರ್ಮೆದ ಸಂಸ್ಥೆ ಬಾಲಕೃಷ್ಣ ಮಂದಿರ ಅಂಚಿನ ಹತ್ರ ಈ ಬಾಲಕೃಷ್ಣ ಮಂದಿರದ ತಂಬೂರಿ ಪನ್ಪುನಂಚಿನ ಕಾರ್ಯಕ್ರಮದ ಮೂಲಕ ಜಗತ್ತದ ಒರ್ಮೆಲ ಈ ಬಾಲಕೃಷ್ಣ ಮಂದಿರ ಇನಿ ಪುದರ್ ಜಗತ್ ಒರ್ಮೆಲ ಈಕೊಂಜಿ ರೂಪ್ ದಿಂಜಿದಿಂದ ಅಂಚನೆ ಹತ್ರ ಈ ಒಂಜಿ ಇಂಚಿತ್ತಿ ಬಾಲಕೃಷ್ಣ ಮಂದಿರದ 14ನೇ ವರ್ಷದ ಪ್ರತಿಷ್ಠಾ ಮಹೋತ್ಸವದ ಈ ಸಂಭ್ರಮದ ಕಾರ್ಯಕ್ರಮ ಮಾತೆರ್ಲ ಸೇರೊಂದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಎಂಚ ಸೇರೋಣ ಅಂಚನೆ ಒಂಜಾತ ವೇದಿಕೆ ಡುಪ್ಪುನಂಚಿನ ಗಣ್ಯರ್ನಕ್ಲ ಪಾತೆರಲ ಕೆವಿ ಪಾತೆರಲ ಕೇನೊಂದು ಅಕಲನ ಒಂಜಿ ಪಾತೆರನ್ನು ನಮ್ಮ ಮನಸ್ಸಿಗೆ ತೆತ್ತೊನ್ನ ಮೂಲಕ ಸಮಾಜದ ಎಡ್ಡೆಪುಡು ಜೀವನ ಮಲ್ಪುನಂಚಿನ ಕಾಲಘಟ್ಟಗನ ಮಾತೆರ್ಲ ಪೋಕ ಪಣ್ಣದ ಈ ಕಾರ್ಯಕ್ರಮದ ದುಂಬತ ಪನ್ನೊಂದು ಕಾರ್ಯಕ್ರಮದ ದುಂಬದ ಎಗ್ಗೆಗೆ ಹೋದಲ್ಲಿ ಮಿತ್ತಿ ವೇದಿಕೆಡು ಮಸ್ತ್ ಗಣ್ಯರ್ನಕ್ಲು ನಮ್ಮ ಪುದರ್ಡ್ ಮಸ್ತ್ ಜನತೆ ಪಾಡ್ದ ಆಡ ಕೆಲವರು ಇನಿ ಪ್ರತಿಷ್ಠಾ ಮಹೋತ್ಸವದ ತುಳಸಿ ಅರ್ಚನೆ ಅಪನಂಚಿನ ಪೊರ್ತುಡೆ ಬತ್ತದ ನಮ್ಮ ಮಂದಿರದ ಬಾಲಕೃಷ್ಣ ದೇವರನ ಗೌರವದ ಒಂಜಿ ಗೌರವವನ್ನು ಸ್ವೀಕಾರ ಮಲ್ತದ ಪೋತೆ ದಯಪಟ್ಟ ವೇದಿಕೆಗೆ ಬರ್ರೆ ಅಪ್ಪಜಿ ಕೆಲವರಿಗೆ ಬೇತೆ ಬೇತೆ ರೀತಿದ ಕೆಲಸ ಕಾರ್ಯತಾರೆ ಅದ ಇನಿ ಇತ್ತನಂಚಿನ ಗಣ್ಯರ್ನ ಸೇರಿಕೆ ಇನಿ ಸಂಕ್ಷಿಪ್ತವಾಯಿನಂಚಿನ ಧಾರ್ಮಿಕ ಸಭೆಗೆ ಬೋಡದು ಈ ಮಿತ್ತ ಚಾವಡಿನ ಅಟ್ಟನ ಮಲ್ತದ ಮೊದಲೇ ಮನುಷ್ಯನು ಗುಣಟ ಗುಣಿಸನ ಗುಣವಂತೆ ಆಬೆಗೆ ಭಾಗ್ಯಡು ಭಾಗ್ಯಸನ ಭಾಗ್ಯವಂತೆ ಆಬೆಗೆ ಸಾಲಡು ಕಲೆಂಡ ಸಾಲವಂತೆ ಆಬೆಗೆ ನಮ್ಮನ್ನು ಗುಣಿಸುನಿ ಕೂಡಿಸುನಿ ಕಲೆಪುನಿ ಭಾಗಿಸುನಿ ಮಾತ್ರ ಮಾತಾ ಪೂರ ಭಗವಂತೆಗೆ ಅಂಚಿನ ಭಗವಂತನ ನಾಮಸ್ಮರಣದ ಮೂಲಕ ಕಾರ್ಯಕ್ರಮನ ಆರಂಭ ಕೊಡೋದಲ್ಲ ಕೃಷ್ಣ ಪುಣ್ಯತೋಡು ಆನೆ ಮೋನೆದ ಉಳ್ಳಾಯೇ ಸುರುತ ಪೂಜೆ ಕೈಕೊನುನ ಗುರಿಕಾರೆ ಎಲಿತ ಮಿತ್ತು ಕುಲ್ಲೊಂದು ಲೋಕುರ್ಮೆ ಬೆರೇನ ಗಣಪತಿ ದೇವರೇ ಪಾದಗು ಅಡ್ಡಬೂರನುವೆ ಬತ್ತಿ ಬಿನ್ನೆರನು ಇತ್ತಿ ಇಷ್ಟೆರನು ಮಾತೆರೆಲ್ಲ ಮೋಕೆ ದಿಂಜಿದು ಈ ಕಾರ್ಯಕ್ರಮಕ್ಕೆ ಪೊರ್ಲು ಪೊಲಿಕಡೆ ಎತ್ಕೊಂಡು ಪಡೆದು ಮಂದಿರದ ಅಧ್ಯಕ್ಷರು ಜಿಲ್ಲಾ ಪಂಚಾಯತ್ ಮಾಜಿ ಒತ್ತು ಗುರ್ಕಾರರು ಪ್ರಸ್ತುತ ಕಾಸರಗೋಡು ಬಿಜೆಪಿ ಕಾಸರಗೋಡು ಕೇರಳ ಚುನಾವಣೆ ಆವೊಂದುಂಡು ಕಾಸರಗೋಡು ಕ್ಷೇತ್ರದ ಉಸ್ತುವಾರಿ ಆದ ಪುನಚನ ಸತೀಶ್ ಕುಂಬಲ್ರ ಮಾತೆರೆಲ್ಲ ಬತ್ತಿಚ್ಚಿ ಮಾತಾ ಗಣ್ಯರೆಲ್ಲ ಬಿನ್ನೆರೆಲ್ಲ ಮಾತೆರೆಲ್ಲ ಎದುಕೊಂಡು ಪಡೆದು ಭಿನ್ನಾಯ್ತ ಮತ್ತೊಂದಲ್ಲ ಗ್ರಾಮದ ಸೋಮನಾಥ ದೇವರನ್ನು ಅಂಚನೆ ಗ್ರಾಮದ ಮಾತಾ ದೈವ ದೇವರನ್ನು ಪ್ರಾರ್ಥನೆ ಮಲ್ತೊಂದು ಶ್ರೀಕೃಷ್ಣ ಪರಮಾತ್ಮಲ್ಲ ಭಕ್ತಿಡೆ ಪ್ರಾರ್ಥನೆ ಮಲ್ತೊಂದು ಈ ಒಂಜಿ ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪನೆ ಹಿಡಿದು ದುಂಬು ಮಂದಿರದ ಎಂಕ್ಲ ಇಡೀ ಜೀವಮಾನದ ಅತ್ಯಂತ ಬಾರಿ ದುಃಖ ಬಕ್ಕ ಬೇಜಾರದ ಒಂಜಿ ಸಂಗತಿ 2-3 ದಿನಕ್ಕೂ ದುಂಬು ನಡತು ಪೋಯಿನ ಸಂಗತಿಲೇನು ನಿಕ್ಲೆ ಮಾತೆರೆಲ್ಲ ಗೊತ್ತುಂಡು ಎಂಕ್ಲ ಮಾತೆರ್ನಲ ಆತ್ಮೀಯ ಒಂಜಿ ಸಂಘಟಕ್ಕೆ ಆದ ಬಾಲಕೃಷ್ಣ ಮಂದಿರದ ಪ್ರಾರಂಭದ ದಿನಕ್ಲೇಡು ಪ್ರಾರಂಭ ಆನಗನೆ ಈ ಮಂದಿರದ ಒಂಜಿ ಜವಾಬ್ದಾರಿನಿದೆ ತಂದು ಅತ್ಯಂತ ಯಶಸ್ವಿಯಾದ ಸುಮಾರು ಹೆಚ್ಚು ಕಡಿಮೆ ಒಂಜಿ 15 ವರ್ಷ ಬಾಲಕೃಷ್ಣ ಮಂದಿರದ ಪ್ರಧಾನ ಕಾರ್ಯದರ್ಶಿಯಾದ ಬೇತೆ ಬೇತೆ ರೀತಿಯ ಜವಾಬ್ದಾರಿಲೇನು ಮಲ್ಪನ ಮುಖಾಂತರ ಈ ಒಂಜಿ ಮಂದಿರ ಈ ಹಂತಗೆ ಎತ್ತರಗೆ ಬುಳೆಪುನೆಗೆ ಪ್ರಮುಖ ಕಾರಣಕರ್ತೆರಡು ಒರಿಯಾದಿತ್ತು ನಂಚಿನ ವಿಶ್ವಾಸ್ ಕುಲಾಲ್ ಕರಿನ 3 ದಿನಕ್ಕೂ ದುಂಬು ದೇವರ ಪಾದ ಸೇರಿದ ನಂಚಿನ ಸಂಗತಿ ನಿಕ್ಲೆ ಮಾತಾರಿಲ್ಲ ಗೊತ್ತುಂಡು ಎಲ್ಲಿಯ ಪ್ರಾಯಡ್ ಸುಮಾರು 43 ಆ ವರ್ಷಡೆ ಎಂಗ್ಲು ಪೂರೆಲ್ಲ ನಿರೀಕ್ಷೆ ಬಂದನ ರೀತಿಡ್ ಅರೇನು ದೇವರನ ಪಾದಾಗ ಕೊನತನ ಸಂಗತಿ ನಂಗೆ ಮಾತಾಡಿಲ್ಲ ಗೊತ್ತುಂಡು ಐನು ಎಂಚ ವಿವರಣೆ ಮಲ್ಪಡು ಐದ ಬಗ್ಗೆ ದಾದ ಪನ್ನೊಂದು ಎಂಕ್ಲ ಅರ್ಥ ಆಪುಜಿ ದಯ ಬಂಡ ಈ ಕಾರ್ಯಕ್ರಮ ನಿಶ್ಚಯ ಆದಿತ್ತಂಡೆ ಈ ಕಾರ್ಯಕ್ರಮ ಪೂರ್ತಿ ನಿಶ್ಚಯ ಆದ ಐನು ದುಂಬು ಕೊನಪುನಲ್ಲ ಅನಿವಾರ್ಯತೆ ಪರಿಸ್ಥಿತಿ ಇತ್ತಂಡೆ ಪೋಯಿನ ವರ್ಷಲ ಪೂರ ಕಾರ್ಯಕ್ರಮ ಎಲ್ಲ ನಿಶ್ಚಯ ಮಲ್ತಿದ್ದು ಪೂರೆಲ್ಲ ಕ್ಯಾನ್ಸಲ್ ಮಲ್ತಿದ್ದ ಕೊರೋನಾದ ಕಾರಣಕ್ಕೋಸ್ಕರ ಈ ಸರಿಲ ಈ ಒಂಜಿ ಕಾರ್ಯಕ್ರಮನ ವಿಧಿ ಇಜ್ಜಂದೆ ಪೂರ ನಿಶ್ಚಯ ಆದಿತ್ತು ನಿರ್ದಾತ್ರ ದೇವರನ ಕೆಲಸ ಅನಿವಾರ್ಯವಾದ ಮಲ್ಪನ ಪ್ರಯತ್ನ ಮಲ್ದ ಐಟ್ಲ ವಿಶೇಷವಾದ ಮಹಿಳೆಯರು
ಪೂರ ಆಕಲು ಎಂಚಿನ ಪೂರ ಒಂಜಿ ವರ್ಷಂ ಪ್ರತಿ ಮಲ್ತೊಂದು ಪುನಂಚಿನ ಚಟುವಟಿಕೆ ಉಂಡು ಐನು ಪೂರ್ತಿ ಕ್ಯಾನ್ಸಲ್ ಮಲ್ತದು ಶೋಕಾಚರಣೆ ಮಲ್ಪೊಡು ಪನ್ಪುನ ರೀತಿಡು ಈ ಒಂಜಿ ಕಾರ್ಯಕ್ರಮ ದುಂಬುಕೊನಪುನ ಪ್ರಯತ್ನ ಮಲ್ತೊಂದುಲ್ಲ. ಈ ಕಾರ್ಯಕ್ರಮನ ನಿಜವಾದ ಬಾರಿ ಖುಷಿಟ್ ಎಂಕ್ಲು ಆಚರಣೆ ಮಲ್ತೊಂದಿಜ್ಜ. ಈ ಒಂಜಿ ಕಾರ್ಯಕ್ರಮ ಅತ್ಯಂತ ದುಃಖಡ್ ಈ ಒಂಜಿ ಕಾರ್ಯಕ್ರಮ ದುಂಬುಕೊನೊಂದುಲ್ಲ. ಅನಿವಾರ್ಯವಾದ ಒಂಜಿ ಧಾರ್ಮಿಕ ನೇನು ನಿಶ್ಚಯ ಮಲ್ತಿನ ಕಾರ್ಯಕ್ರಮನ ದುಂಬುಕೊನೊಂದುಲ್ಲ. ವಿಶ್ವಾಸ ಕುಲಾಲ್ ಈ ಸಂಘಟನೆಗೆ ಈ ಊರಿಗೂ ವಿಶೇಷವಾದ ಮೂರುಕಟ್ಟ ಮಿತ್ರ ಮಂಡಳಿದ ಅಧ್ಯಕ್ಷ ಆದ ಐತ ಕಾರ್ಯದರ್ಶಿ ಆದ ಐತ ಅವರಿಗೆ ಸ್ಥಾಪಕ ಆದ ಇನ್ನು ಮಿತ್ರನಗರ ಅಂತ ಅನ್ಪನ ಒಂಜಿ ಪುದರ್ ಆ ಬಾಗಡ್ ಬರಡುಂದಾಂಡ ಮೂರುಕಟ್ಟ ಮಿತ್ರ ಮಂಡಳಿದ ಒಟ್ಟೊಟ್ಟಿಗೆ ಆಯ್ನ ಪುದರ್ನ ದೀಪುನಂಚನ ಪ್ರಯತ್ನಗಳ ಸಾತ್ಕೋರ್ನಾರು ವಿಶ್ವಾಸ ಕುಲಾಲ್. ಈ ಭಾಗದ ಪ್ರತಿ ಒಂಜಿ ಸಂಘಟನೆದ ನಿಕಟ ಸಂಬಂಧ ಸಂಪರ್ಕಲೇನು ದಿವೊಂದು ಮಾತೇರ್ನೊಟ್ಟಿಗೆ ಜೊತೆ ಆದ ಕೆಲಸ ಮಲ್ತೊಂದಿತ್ತನಾರು. ಮಂದಿರದ ಯಾನ್ ಅಧ್ಯಕ್ಷ ಆದಿತ್ತಂಡಲ್ಲ ಆರು ಪ್ರಧಾನ ಕಾರ್ಯದರ್ಶಿ ಆದ ಒವ್ವೇ ರೀತಿದ ಎಂಕ್ಲೆ ಪೂರ್ಯಗಳ ಒವ್ವೇ ರೀತಿದ ತರಬೇತಿ ಇಜ್ಜನ ರೀತಿಡ್ ಐನ್ ಬಾರಿ ಶೋಕುಡು ಮಾತ ಕೆಲಸ ಕಾರ್ಯಗಳನ್ನೆಲ್ಲ ನಿಭಾಯಿಸೊಂದಿತ್ತೇರು. ವರ್ಷದ ಪ್ರತಿ ಒಂಜಿ ವಿಶೇಷವಾದ ಸಾರ್ವಜನಿಕ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಉತ್ಸವ ಮಲ್ಪನಾಗ ಐಟುಪುನಂಚಿನ ಬಾರಿ ಮಲ್ಲ ಟೆನ್ಷನ್ಸ್ ಈ ಪೂರ ಸಂಗತಿದ ಮಧ್ಯಡ್ ಆ ಕಾರ್ಯಕ್ರಮಲೇನು ಸಂಯೋಜನೆ ಮಲ್ಪನ ಮಾತ ಸಂಘಟನೆದಕ್ಲೇನು ಒಟ್ಟಿಗೆ ಕೊನಪುನಂಚಿನ ಕೆಲಸ ನಿರಂತರವಾದ ಮಲ್ದೇರು. ಈ ಸಂದರ್ಭಡ್ ಯಾನು ಸುರುಕಾದ ವಿಶ್ವಾಸ ಕುಲಾಲ್ನ ಆತ್ಮಗ್ ಶಾಂತಿ ತಿಕ್ಕಾಡು ಅರೆಗ್ ಸ್ವರ್ಗ ತಿಕ್ಕಾಡು ಅಂಚನೆ ಅರ್ನ ಕುಟುಂಬಗ್ ಐನು ಸಹಿಸೋನ್ನ ಶಕ್ತಿ ಕೊರಡು ನಮ್ಮ ಮಾತೆರ್ಲ ಆ ಒಂಜಿ ಸಂದರ್ಭ ಅಕ್ಲನ ಕುಟುಂಬದ ಒಟ್ಟಿಗೆ ಎತ್ತದು ಅರ್ನ ಆತ್ಮಗ್ ಶಾಂತಿ ತಿಕ್ಕಾಡಂದು ಈ ಸಂದರ್ಭ ಮಾತೆರ್ಲ ಲಕ್ಕುದುಂತದು ಒಂಜಿ ನಿಮಿಷ ಮೌನ ಪ್ರಾರ್ಥನೆ ಮಲ್ಪನ ಮುಖಾಂತರ ಅರ್ನ ಆತ್ಮಗ್ ಶಾಂತಿನ ಕೋರಡು ಮಂಡದ ನಿಕ್ಲ ಮಾತಾಡಲು ನಾನು ವಿನಂತಿ ಮಲ್ತಂದಲ್ಲ. ತುಂಬು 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 ಪೋಂದು ಪೋಡು ಅವೇ ರೀತಿ ನಮ್ಮ ಮಂದಿರಗೋಸ್ಕರ ಬೇತೆ ಸಂದರ್ಭಡ್ ನಮ್ಮ ಮಂದಿರಗೋಸ್ಕರ ಮಸ್ತ್ ಜನ ಬೆಂತನಕ್ಲೇನು ಕೆಲವು ಸಂದರ್ಭಡ್ ಅಕ್ಲನ ವಿಧಿ ದೇವರ್ನ ವಿಧಿ ಆಟಗ್ ಖಂಡಿತವಾದ ನಮ್ಮ ಏರ್ಲದ ಅಲ ಪನಿಯರ ನಂಗೆ ಅಂಚಿನ ಒಂಜಿ ಶಕ್ತಿ ಇಜ್ಜಿ ಅಂಚಿತ್ತಿನ ಒಂಜಿ ಮಲ್ಲ ಊರುಡು ಇಂಚಿತ್ತಿನ ಕೆಲವೊಂಜಿ ಘಟನೆಯಲ್ಲಿ ನಡೆತನಂಚಿನ ಸಂದರ್ಭಡ್ ಮಸ್ತ್ ಜನನ ಕೆಲವರ ಸಂಘಟನೆಗೋಸ್ಕರ ರಾತ್ರಿ ಪಗೆಲ್ ಬೆಂದನಕ್ಲೇನು ಪೂರ ಕಲೆ ಒಂದ ಅಕ್ಲ ಮಾತಾರೆಲ್ಲ ಈ ಸಂದರ್ಭಡ್ ನೆನಪು ಮಲ್ತೊಂದು ಈ ವರ್ಷ ನಮ್ಮ ಮಂದಿರಾಗ 24ನೇ ವರ್ಷ ನನ್ನ ಬರ್ಪುನಂಚಿನ ಇನ್ನಿಡಿದ ಬಕ್ಕ ನನ್ನ 25ನೇ ವರ್ಷ ಮಂದಿರದ ಅಧಿಕೃತವಾದ ನಮ್ಮ ಪೂಜ್ಯ ಕಾವಂದೇರ್ ಬತ್ತದ ಉದ್ಘಾಟನೆ ಮಲ್ತದ ಈ ಒಂಜಿ ಪ್ರತಿಷ್ಠಾ ಮಹೋತ್ಸವನ 14ನೇ ವರ್ಷ ನಮ್ಮ ಆಚರಣೆ ಮಲ್ತೊಂದುಲ್ಲ. ಕರೆನ 14 ವರ್ಷದಿಂದ ಈ ಬಾಗಡ್ ನಗರ ಭಜನೆ ಜನ್ಮದಿನದ ನಗರ ಭಜನೆ ಐದೊಟ್ಟಿಗೆ ಧಾರ್ಮಿಕವಾದ ಸಾಂಸ್ಕೃತಿಕವಾದ ಉತ್ಸವಲೇನು ಬೇತೆ ಸಂಘಟನೆ ಕೆಲಸಲೇನು ಪೂರ ಮಲ್ಪನ ಜೊತೆಗೆ ನಿರಂತರವಾದ ನಮ್ಮ ಸಾರ್ವಜನಿಕವಾದ ಸಾಂಸ್ಕೃತಿಕವಾದ ಧಾರ್ಮಿಕವಾದ ಸಮಾಜಮುಖಿ ಆಯ್ನಂಚಿನ ಕೆಲಸಲೇನು ನಿರಂತರವಾದ ಮಲ್ತೊಂದು ಬೈದ ಈ 25ನೇ ವರ್ಷ ನಂಕು ಪುರಂಚಿನ ಸವಾಲ್ದಾದ ಬಂಡ 25ನೇ ವರ್ಷಕ್ಕೆ ಎಂಕ್ಲಿಗಿದಾಲ ಕಸೂರಕ ಬಿಲ್ಡಿಂಗ್ ಆಯರದಾಲ ಇಜ್ಜಿ ಅದನ್ನ ಒವೇ ರೀತಿದ ಎಂಕ್ಲಿಗೆ ಸಭಾಂಗಣ ಆಡು ದೇವರನ ಕೆಲಸ ಆಡು ಓಲ ಎಂಕ್ಲಿಗಿದಾಲ ಮಲ್ಪುನೆಕ್ ದಾಲ ಓಲ ಮಲ್ಪರೆಜ್ಜಿ ದೇವರ ಪೂರ ಎಂಚೆಂಚಿನ ಬೋಡ ಇನ್ನು ಪೂರ ಈ ಊರದ ಮಾತ ಜನಕಲ್ನ ಸಹಕಾರಡು ಸಂಘ ಸಂಸ್ಥೆದಕ್ಲ ಸಹಕಾರಡು ಪೂರೆಲ್ಲ ನಮ್ಮ ಮಂದಿರಾಗ ಬೋಡಾಪನ ವ್ಯವಸ್ಥೆ ಆತನ ಇನ್ನು ಉಪ್ಪನ ಸಂಗತಿಲು ಸಮಾಜಮುಖಿಯಾದ ಬೇತೆ ಸಾರ್ವಜನಿಕ ಕೆಲಸ ಏನು ಮಲ್ಪಡು ಬಂಪನ ರೀತಿಡ್ ಬರ್ಪನಂಚಿನ ದಿನಕ್ಲೆಡ್ ಈ ಒಂದು 25ನೇ ವರ್ಷದ ಸಂದರ್ಭಡ್ ಸುಮಾರು 25 ಬೇತೆ ರೀತಿಯ ಸಾಮಾಜಿಕ ಕೆಲಸ ಏನು ಮಲ್ಪಡು ಬಂಪನ ಸಂಕಲ್ಪನೆ ಇಂಕ್ಲು ಮಾತೆಲ್ಲ ಸೇರಿದ ಮಲ್ದ ಐಟು ವಿಶೇಷವಾದ ಸಾರ್ವಜನಿಕ ಹಿಂದುರುದ್ರ ಭೂಮಿ ಹಿಡಿದು ಬತ್ತಿನ ಕೆಲವು ತಿಗಡ್ ಬಸ್ಸು ತಂಗುದಾನ ನಡೆದು ಬತ್ತಿನ ಬೇತೆ ರೀತಿಯ ಸಾಮಾಜಿಕ ಚಟುವಟಿಕೆಗಳನ್ನು ಮಲ್ಪಡೊಂದು ನಿಶ್ಚಯ ಮಲ್ತದ ಖಂಡಿತ ದುಂಬದ ದಿನಕ್ಲೆಡ್ ಐನು ಮಲ್ಪನಂಚಿನ ಪ್ರಯತ್ನ ಮಲ್ಪುಗ ನಂಗೆ ಮಾತೆರೆಗ್ಲ ಈ ಒಂಜಿ ಕಾರ್ಯಕ್ರಮ ನಿಕ್ಲು ಮಾತೆರ್ಲ ಸಾಕಾರ ಕೊರ್ಲೆ ಈ ಊರ್ದ ಜನಕುಲ್ಲ ಸಂಘ ಸಂಸ್ಥೆದಕುಲ್ಲ ಪೂರ್ತಿನಿ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ನಿರಂತರವಾದ ಸಾಕಾರ ಕೊರ್ಲೆ ಈ ಸಂದರ್ಭ ಪನೊಂದು ಇನ್ನು ವಿಶೇಷವಾದ ಈ ಒಂಜಿ ಕಾರ್ಯಕ್ರಮ ಮಹಿಳೆಯರನ ಕಾರ್ಯಕ್ರಮಲೇನು ಪೂರೆಲ್ಲ ರದ್ದು ಮಲ್ತಿದ್ದೇರು ಐಟು ಒವೇ ರೀತಿದ ಗೊಂದಲ ಬರ್ಚಿ ನಿಜವಾಯಿನ ಅರ್ಥಪೂರ್ಣವಾದ ಅಂಚಿನ ತೀರ್ಮಾನ ಮಹಿಳಾ ಸಮಿತಿದಕ್ಕೂ ಮಲ್ದೇರು ಬರ್ಪಿನ ವರ್ಷ ದೇವರೆತ್ತಂಡ ಈ ಮಾತ ಚಟುವಟಿಕೆಗಳಿಗೆ ಕ್ರಿಯಾಶೀಲವಾದ ಕೆಲಸ ಮಲ್ಪನೆಗೆ ಖಂಡಿತ ಪ್ರಯತ್ನ ಮಲ್ಪೇರಿಂದ ಈ ಸಂದರ್ಭ ಪನೊಂದು ಈ ಒಂಜಿ 14ನೇ ವರ್ಷದ ಈ ಒಂಜಿ ಪ್ರತಿಷ್ಠಾ ಮಹೋತ್ಸವದ ಕಾರ್ಯಕ್ರಮಕ್ಕೆ ನಮ್ಮ ಮಾತೇರ್ನಲ್ಲ ಪ್ರೀತಿದ ಸಹೋದರಿ ಜಿಲ್ಲಾ ಪಂಚಾಯತ್ದ ಉಪಾಧ್ಯಕ್ಷ ಆದ ಈ ಬಾಗಡ್ ಸಾಮಾಜಿಕವಾದ ರಾಜಕೀಯವಾದ ಸಂಘಟನಾತ್ಮಕವಾದ ಎಂಗ್ಲೆ ಮಾತೆರೆಗ್ಲ ಎಂಗ್ಲೆ ಆಪಲ ಪನ್ರನ್ ಎಂಗ್ಲೆ ಮಾತೆರೆಗ್ಲ ಆರು ಟೀಚರ್ ಇತ್ತಲೆಕ್ಕ ಆರು ಮಾತ
ಮಾತ ವಿಷಯಲೆಲ್ಲ ಎಂಕ್ಲೆಗೆ ಮಾರ್ಗದರ್ಶನ ಮಲ್ತೊಂದು ಸಂಘಟನಾತ್ಮಕವಾದ ಈ ಬಾಗಡ್ ನಂಗೆ ಮಾದರಿಗಳ ಸಹಕಾರಿಯಾದ ಜಿಲ್ಲಾ ಪಂಚಾಯತ್ ಎಡ್ಡ ರೀತಿದ ಒಂಜಿ ಜನಪ್ರತಿನಿಧಿ ಆದ ಜಿಲ್ಲಾ ಪಂಚಾಯತ್ದ ಆ ಕೆಲಸ ಕಾರ್ಯಾಲಯ ಅತ್ಯಂತ ಯಶಸ್ವಿ ಆದ ಮಲ್ತೊಂದು ವಿಶೇಷವಾದ ಬಾಲಕೃಷ್ಣ ಮಂದಿರ ಪಕ್ಕ ಕುಂಪಲದ ಈ ಪರಿಸರಗಳ ವಿಶೇಷವಾದ ಸಹಕಾರ ಕೊರೊಂದು ನಮ್ಮೊಟ್ಟಿಗೆ ನಿರಂತರವಾದ ಇನಿ ಬೈದೇರು ಕೋಡೆ ರಾತ್ರಿಗೆ 1 ಗಂಟೆ ಬಕ್ಕ ಬರ್ಸವೈದನ್ರಿ ಎಕ್ಕ ಭಜನದ ಸಂದರ್ಭ 1 ಗಂಟೆ ಬಕ್ಕ ಬರ್ಸವೈದನ್ ಮಾತೆಲ್ಲ ಪನೊಂದಿದ್ದೇವೆ ಈ ಬರ್ಸ ಬತ್ತನ ಇನಿದಾದ ಕಾರ್ಯಕ್ರಮ ಎಂಚ ಮಲ್ಪನೊಂದು ಯಾನು ಪನ್ಪನ ಈತೆ ಬರ್ಸ ಬರಡು ದೊಂಬು ಬರಡು ಗಾಲಿ ಬರಡು ನಮ್ಮ ಕಾರ್ಯಕ್ರಮ ಅಂತೂ ಪೋಡಿಯಾರಿಜ್ಜಿ ಆಯ್ತಾ ದುಂಬು ಫೋನ್ ದೆಪ್ಪುನು ಕಾರ್ಯಕ್ರಮ ಮಲ್ತೊಂದು ದೆಪ್ಪುನು ಭಾರಿ ಜೋರು ಬರ್ಸ ಹತ್ತನ ಅನಿವಾರ್ಯ ಅದು ಎಂಚಿನ ಆವಡ ಅವೇ ಆಪುನಿ ನಮ್ಮ ಟೆನ್ಷನ್ ಮಲ್ತದ ದಾಲ ಪ್ರಯೋಜನ ಇಜ್ಜಿ ಅಂಚ ಅದು ಒಟ್ಟು ಈ ಕಾರ್ಯಕ್ರಮ ವಿಶೇಷವಾದ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ನ ಇಂಚಿತ್ತಿನ ಒಂಜಿ ಕಾರ್ಯಕ್ರಮ ಬಾರಿ ಮಲ್ಲ ಸಂಖ್ಯೆಡ್ ಇನಿ ಈ ಒಂಜಿ ಕಾರ್ಯಕ್ರಮ ಈ ಒಂಜಿ ನಾಟಕ ಶಿವದೂತ ಗುಳಿಗೆ ಪನ್ಪನಂಚಿನ ಐತಿಹಾಸಿಕವಾದಂಚಿನ ನಾಟಕ ಬಾರಿ ಪುಗರ್ತೆದ ನಾಟಕನ ಇನ್ನು ನಮ್ಮ ಮಾತೆಲ್ಲ ಈ ಮುಲ್ಪ ತುಯ್ಯಾರಲ್ಲ ಅದಕ್ಕೆ ಮಲ್ಲ ಸಂಖ್ಯೆ ನಿಗುಲು ಸೇರಿದ್ದಾರೆ ದೇವರನ್ನ ಪ್ರಾರ್ಥನೆ ಪಾನ್ಪನು ಎಡ್ಡ ರೀತಿಯ ಈ ಒಂಜಿ ಪ್ರದರ್ಶನ ಆಪನೆಗೆ ನಂಗೆ ದೇವರ ಅನುಗ್ರಹ ಮಲ್ಪಡ ಪನೊಂದು ತೊಂದರೆದ ಸಂದರ್ಭಡ್ಲ ನಮ್ಮ ಕಸ್ತೂರಿಯಕ್ಕ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬೈದೇರು ಅರೇನ ನಮ್ಮ ಮಾತೆರ್ನಲ್ಲ ಪರವಾದ ಅತ್ಯಂತ ಹೃದಯಪೂರ್ವಕವಾದ ಸ್ವಾಗತ ಮಲ್ತಂದಲೆ ಅರೆಗೆ ನಮ್ಮ ಮಂದಿರದ ಹಿರಿಯ ಸದಸ್ಯ ನಂಚಿನ ಜಯಲಕ್ಷ್ಮಿ ಚಂದ್ರಶೇಖರ್ ಮೇರೆ ಬದ್ದದು ಶಾಲ್ ಪಾಡ್ದು ಅರೇನ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ಪಡೊಂದು ಕೇನೊಂದುಲ್ಲೆ ಸಂಘಟನೆ ಅತ್ಯಂತ ಗಟ್ಟಿಯಾದ ಕಟ್ಟರೆಗೆ ಸಹಕಾರಿಯಾದ ಕೆಲಸ ಮಲ್ತಿನಕಲು ಈ ಬಾಗಡ್ ಮಾತ ಸಂಘಟನೆದ ಒಟ್ಟೊಟ್ಟಿಗೂ ಈ ಒಂಜಿ ಬಾಲಕೃಷ್ಣ ಮಂದಿರದ ಸಂಘಟನಾತ್ಮಕವಾಗಿ ನಂಚಿನ ಕೆಲಸ ಕಾರ್ಯಾಲಯ ಮಲ್ತೊಂದುಂಡು ಈ ಬಾಗಡ್ ಸಾರ್ವಜನಿಕ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಉತ್ಸವನ ಮಾತೆರ್ನಲ ಸಹಕಾರದ ಅತ್ಯಂತ ವರ್ಷಂ ಪ್ರತಿ ಯಶಸ್ವಿಯಾದ ಮಲ್ತೊಂದುಲ್ಲ ಈ ಸಂದರ್ಭಡ್ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಸಭಾ ವೇದಿಕೆಗೆ ಕಸ್ತೂರಿಯಕ್ಕ ಬದ್ದದ ಎಂಕ್ಲೆ ಮಾತೆರೆಗ್ಲ ಬೆರಿಸಾಯ ಕೊರ್ಪುನಂಚಿನ ಕೆಲಸ ಪ್ರೋತ್ಸಾಹ ಕೊರ್ಪುನಂಚಿನ ಕೆಲಸ ಮಲ್ದಿರಾರಿ ಧನ್ಯವಾದ ಈ ಕಾರ್ಯಕ್ರಮಡ್ ನಾನೋರಿ ಮುಖ್ಯ ಭಿನ್ನೇರು ಹೆಚ್ಚಿನಂಶ ಈ ಕುಂಪಲಗೆ ಪೊಸತ್ತು ಬೈದನಕ್ಲೆಗೆ ಗೊತ್ತುಪ್ಪ ಅಂದ್ ಆಂಡ ಬಾರಿ ಎನ್ನ ಹೆಚ್ಚು ಕಡಿಮೆ ಒಂಜಿ 25-30 ವರ್ಷದ್ದು ದುಂಬುದ ಇತಿಹಾಸನ ಹೊರ ದೆತ್ತದು ಈ ಕುಂಪಲಡು ತೂಂದಾಂಡ ಈ ಊರಿಗೂ ರಸ್ತೆ ಅತಂದಾಂಡ ಕುಂಪಲ ಶಾಲೆ ಆದಿತ್ತಂದಾಂಡ ಈ ಕುಂಪಲದ ಮೂಲಭೂತ ಸೌಕರ್ಯ ಇನ್ನು ಎಂಚಿನ ಒಂಜಿ ರೀತಿ ಆದಿತ್ತಂದಾಂಡ ಯಾನ ಬಾರಿ ಎಲ್ಲಿ ಅರ್ನ ಎದುರು ಎಂಕ್ಲು ಪೂರ ಅರ್ನೊಟ್ಟಿಗೆ ಅಪಗ ಇನ್ನು ಸಿಮೆಂಟ್ ಲಜ್ಜಂದನ ಕಾಲ ಒಂಜಿಗೋನಿ ಸಿಮೆಂಟ್ ಸಮೇತ ಅಪಗ ಕನವೊಂದಿದ್ದಾನೆ ಎಂಕ್ಲು ಇಟ್ಟಿಗೆಡ್ ಕುಂಪಲ ಶಾಲೆನ ಇಟ್ಟಿಗೆಡ್ ಮಣ್ಣಡು ಕಟ್ಟದ ಶಾಲೆನ ಮಲ್ಪನ ಇಟ್ಟು ಪ್ರೋತ್ಸಾಹ ಎಂಕ್ಲೆಗೆ ಒಂಜಿ ಜವನೆರೆಗೆ ಎಂಕ್ಲು ಜವನೆರೆ ಅಪಗ ಏನು ಬಜಿ ಬಾಲೆ ಇಲ್ಲಿಯ ಬಾಲೆ ಎಂಕ್ಲ ಶೇಖರನ್ನೇ ಅಪಗ ಬಾರಿ ಜವನೆ ಆದು ಎಂಕ್ಲೆಗೆ ಮಾದರಿಗಳ ಸಾರಥ್ಯ ಕೊರದು ಎಂಕ್ಲೇನು ಮಾದರಿಲ್ಲ ಈ ಒಂಜಿ ಸಂಘಟನೆ ಯಾನಿನಿ ಈ ಚಟುವಟಿಕೆ ಬತ್ತಿತ್ತಂಡಲ್ಲ ಇಡೀ ಊರು ಇನಿ ಕುಂಪಲ ಪನ್ಪುನಂಚಿನ ಊರು ಬಾರಿ ಫೇಮಸ್ ಆದುಪ್ಪು ಮಸ್ತ್ ಜನ ನಿಕ್ಲೆಗೆ ಆದುಪ್ಪು ಈ ಕುಂಪಲ ಮಾರ್ರೆ ಬಾರಿ ಮಲ್ಲ ಊರು ಆ ಈತ್ ಮಲ್ಲ ಊರು ಆರೆಗೆ ಆನಿ ಐಕ್ ಅಡಿಪಾಯ ಪಾಡ್ನಾರ್ ಸನ್ಮಾನ್ಯ ಶೇಖರ್ ಬಂಗೇರ್ ಕುಂಪಲ ಆರು ದುಬೈ ತಿನ್ನದ ಹತ್ರ ಮುಲ್ಪ ಕಮ್ಮಿ ಹಣ ಆರು ಇಡೀ ಅರ್ನ ಜೀವನದ ಆ ಪ್ರಾರಂಭದ ದಿನನ ಈ ಕುಂಪಲಗೋಸ್ಕರ ಅತ್ಯಂತ ಎಡ್ಡ ರೀತಿಡ್ ಸವಿಸುನಂಚಿನ ಕೆಲಸಲೇನು ಶೇಖರನ್ನ ಮಲ್ದಾರ್ ಅರೆಗೆ ಅವು ಪೂರ ಇಷ್ಟ ಆಯ್ಜಿಂಡಲ್ಲ ಎಂಕುಲು ಪನೋ ಯಾನು ಯಾಪಲ ಶೇಖರನ ಪುದಾರ್ ನಿರಂತರ ವಾ ಸಬೆಟ್ಲ ವಾ ಸಂದರ್ಭಡ್ಲ ಯಾನು ಜೀವಿತಾವಧಿ ಮುಟ್ಟ ಇರ್ನ ಪುದಾರ್ ಪನವಂದೆ ಒಪ್ಪು ದಯವಂಡ ಈ ಊರಿಗೆ ಅಂಚಿತ್ತಿನ ಒಂಜಿ ಕೊಡುಗೆ ಕೊಡ್ತಾರೆ ಅದಕ್ಕೋಸ್ಕರ ಇಡೀ ಊರು ದಾಖಲೆ ನೆನಪು ಪಡಿ ಶೇಖರನ ಬಗ್ಗೆ ಅವರ ಮಾತೆಲ್ಲ ಸೇರಿದ ಕ್ಲಾಪ್ ಬಟ್ಲಿ ಯಾರು ನಮ್ಮ ಊರ್ನ ಈ ಊರ್ನ ಕಟ್ಟದ ಬೆಲೆ 18 ಆರ್ಲವರಿ ಜನ ಶೇಖರನಾಗಿ ನಾನು ಅತ್ಯಂತ ಹೃದಯಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತಂದಲೆ ನಮ್ಮ ಮಂದಿರದ ಪ್ರಮುಖ ಭಜನೆದ ವ್ಯವಸ್ಥೆಲೇನು ಅತ್ಯಂತ ಯಶಸ್ವಿಯಾದ ಮಲ್ತನ ಆನಂದ ಮಿತ್ರ ನಗರ ಮೇರ್ ಬದ್ದದೆ ಸ್ವಾಗತ ಮಲ್ಪಡೋದಕ್ಕೆ ಏನಂದಲೆ ಆನಂದ ಮಿತ್ರ ನಗರ ಭಜನೆ ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿಯಾದ ಸಂಘಟನಾತ್ಮಕವಾದ ಧಾರ್ಮಿಕವಾದ ಸಾಂಸ್ಕೃತಿಕವಾದ ಈ ಒಂದು ಕೆಲಸ ಎಡ್ಡ ರೀತಿ ಮಲ್ಪನ ಪ್ರಯತ್ನಲೇನು ನಮ್ಮ ಮಂದಿರದ ಮಾತ ಸದಸ್ಯರ ನಕಲು ಮಲ್ದೇರಿ ಸುಮಾರು 22 ತಂಡ ಈ ಒಂದು ಕಾರ್ಯಕ್ರಮದ ಬದ್ದದ ಭಾಗವಹಿಸಿನ ಮುಖಾಂತರ ನಮ್ಮ ಭಜನೆಗೆ ಶಕ್ತಿ ಕೊರ್ಪನಂಚಿನ ಕೆಲಸಲೇನು ನಮ್ಮ ಭಜನಾ ತಂಡದ ಭಜಕೇರ್ ನಕಲು ಪೂರ ಮಲ್ದೇರಾಗ್ಲೆ ಮಾತರಿಗಳ ಈ ಸಂದರ್ಭದ ಧನ್ಯವಾದ ಸಲ್ಲಿಸವನಲ್ಲ ಆತ್ಮೀಯ ಮಿತ್ರ ಇರಲ್ಲ ನಮ್ಮ ಪ್ರತಿ ಒಂದು ಕೆಲಸ ಕಾರ್ಯ ಅತ್ಯಂತ ಎಡ್ಡ ರೀತಿಯ ಸಹಕಾರ ಕೊರೊಂದು ಎನ್ನ ಒಂಜಿ ಮನಸ್ಸುಡುಂಡು ದುಂಬದ 25ನೇ ವರ್ಷದ ಕಾರ್ಯಕ್ರಮದ ಪ್ರಮುಖ ಜವಾಬ್ದಾರಿನ ಎಂಗ್ಲ ವಿಜಯನ
ಈ ಒಂಜಿ ಕಾರ್ಯಕ್ರಮದ ನೇತೃತ್ವನು ಖಂಡಿತವಾದ ಎಂಕ್ಲಿ ಏರೆಗಾಲ ಮುಲ್ಪ ಒಂಜಿ ಆಲೋಚನೆ ಮಂತಿದ್ದಂಡ ಹರೀಶ್ ಅನ್ನ ಇನ್ಫೋಸಿಸ್ದ ಪ್ರಮುಖ ಇನ್ಫೋಸಿಸ್ ಸಂಸ್ಥೆದ ಪ್ರಮುಖ ಒಂಜಿ ಜವಾಬ್ದಾರಿ ನಂಚಿನ ಬಕ್ಕ ವಿಶೇಷವಾದ ನಮ್ಮ ಮಂದಿರಾಗ ಬಕ್ಕ ಇಡೀ ಊರಿಗೂ ನಾನು ನೀ ಉಲ್ಲೇಖ ಮಲ್ಪೆ ಅಂಗನವಾಡಿ ಬಗಂಬಿಲಡ ಒಂಜಿ ಬಾರಿ ಶೋಕುದ ಸುಸಜ್ಜಿತವಾಯಿನ ಒಂಜಿ ಬಾಲ್ದಿ ಒಂಜಿ ಬ್ರಷ್ ಎಂಜಿನ ಪೂರ ಅಂಗನವಾಡಿಗೆ ಬೋಡು ಅವು ಪೂರ ಸಮೇತ ಐಕು ಕೊರ್ಪುನಂಚಿನ ಪ್ರಯತ್ನ ಅಂಗನವಾಡಿನ ಬಾರಿ ಸುಸಜ್ಜಿತವಾದ ಕಟ್ಟದ ಕೊರ್ಪುನ ಪ್ರಯತ್ನ ಮಾಡಿದ್ದೇನೆ ಐದೊಟ್ಟಿಗೆ ಎಂಕ್ಲೆಗೆ ಒಂಜಿ ಎರಡು ಮೂಜಿ ನಾಲ್ ತಿಕಟ್ಟು ಒಂಜಿ ಬಸ್ ಸ್ಟ್ಯಾಂಡ್ ಮಲ್ಪೋಡು ಒಂದು ಆಸೆ ಉಂಟು ದೇವಂಡ ಈ ಮೂಜಿ ಕಟ್ಟದ ಬಸ್ ಸ್ಟ್ಯಾಂಡ್ ಇಲ್ಲ ಬಗಂಬಿಲದ ನಮ್ಮ ಬಗಂಬಿಲಡ ಒಂಜಿ ಬಸ್ ಸ್ಟ್ಯಾಂಡ್ ಅಂಚನೆ ಚಿತ್ರಾಂಜಲಿ ನಗರದ್ದು ಅಂಚನೆ ನಮ್ಮ ಶಾಲೆದಲ್ಲಿ ಒಂಜಿ ಕೆಲವು ತಿಕೆಟ್ ಬಾರಿ ಮಲ್ಲ ಖರ್ಚು ದತ್ತು ಹರೀಶನ್ನ ಒಂಜಿ ತಕ್ಕ ಮಟ್ಟದ ಜನಕ್ಕೆ ಉಂತು ನಂಚಿನ ಒಂಜಿ ಬಸ್ ಸ್ಟ್ಯಾಂಡ್ ಮಲ್ಪೋಡು ಬಾರಿ ಆಸೆ ಉಂಟು ಐಕ್ ಪೂರ್ಣ ಪ್ರಮಾಣದ ಸಹಕಾರ ಇತ್ತೇನೆ ಕೊರಪೆ ಅಂತೇರು ಹರೀಶನ್ನೇ ಐದೊಟ್ಟಿಗೆ ಈ ಒಂದು 25ನೇ ವರ್ಷದ ಕಾರ್ಯಕ್ರಮದಲ್ಲ ಪ್ರಮುಖ ಒಂದು ಜವಾಬ್ದಾರಿನ ದೆತೋನೇರಗ್ಲ ಈ ಎಂಗ್ಲೊಟ್ಟಿಗೆ ಸಹಕಾರಿ ಅದು ಉಪ್ಪೊಡು ಅನ್ನೋದು ಹರೀಶ್ ನಿಸರ್ಗ ಬೇರೆನೆ ಅತ್ಯಂತ ಗೌರವಪೂರ್ವಕವಾದ ಹರೀಶನ್ನ ಈ ಕಾರ್ಯಕ್ರಮಕ್ಕೆ ಈ ಒಂದು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲೆ ಬೇರೆನೆ ನಮ್ಮ ಪ್ರವೀಣ್ ಕುಲಾಲ್ ಬತ್ತದ ಸ್ವಾಗತ ಮಲ್ಪಡೊಂದು ಕೇನೊಂದುಲ್ಲೆ ಪ್ರವೀಣ್ ಕುಲಾಲ್ ಕೋವಿಡ್ ಸಂದರ್ಭಡ್ ಒಂಜಿ ಕಲಾವಿದೆ ಅದು ಇತ್ತೆನಿಕಲು ಫಂಡರ್ ಬಾರಿ ಶೋಕ್ ಪದ್ಯಲೇನು ಪೂರ ಪನ್ಪುನಾರು ಬಾರಿ ಶೋಕ್ ಪದ್ಯ ಪನ್ಪೇರೆ ಟ್ರ್ಯಾಕ್ ಪಾಡ್ದು ಬಾರಿ ಶೋಕದ ಸಿಂಗರ್ ಆತೇರು ನಮ್ಮ ಮಂದಿರದ ನಿರಂತರ ಕೆಲಸ ಕಾರ್ಯಗಳಿಗೆ ನಿರಂತರವಾದ ಬೆನ್ನೆಲುಬಾದ ಕೆಲಸ ಮಲ್ತಿನಾರು ಪ್ರವೀಣ್ ಕುಲಾಲ್ ಕೋಡೆದ ಈ ಒಂಜಿ ಭಜನಾ ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿಯಾದ ಮಲ್ಪನೇಟ್ ಮಾತ ಪೂರ್ಣ ಪ್ರಮಾಣದ ಸಹಕಾರ ಕೊಡ್ತೇವೆ ಅರೆಗ್ಲ ಈ ಸಂದರ್ಭದ ಧನ್ಯವಾದ ಪನ್ನೊಂದು ಈ ಕಾರ್ಯಕ್ರಮಡ್ ನಮ್ಮ ಬಾರಿ ಒಂಜಿ ಅಟ್ರಾಕ್ಷನ್ ಮನುಷ್ಯ ಏರ್ ಪನ್ಲೆ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಇಡೀ ದಕ್ಷಿಣ ಭಾರತ ಇಡೀ ಭಾರತಡ್ ತುಳುನು ಸಾರಿ ಬಲೆ ಚಾಪರ್ಕ ಪನ್ಪನ ಆಂಡಲ ಬಲೆ ಚಾಪರ್ಕ ಪನ್ಪನಂಚಿನ ಆ ಕಾನ್ಸೆಪ್ಟ್ಗೆ ಮೂಲ ಕಾರಣ ಈ ವಿಜಯನೇ ಅದು ದೇವಂಡ ಕೊರಿಯಾಡ್ದೋರಿ ಅಸಲ್ಗು ಪನ್ಪನಂಚಿನ ಒಂಜಿ ನಾಟಕನ ಕನಪನ ನಾಟಕನ ಇಡೀ ನಮ್ಮ ಜಿಲ್ಲೆಡ್ ಕಂತು ತೋಜವನ ಮುಖಾಂತರ ಐಟಿ ಯಥಾ ಜನ ಕಲಾವಿದರೇನು ಈ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಬಾರಿ ಮಲ್ಲ ಪ್ರಮಾಣದ ಕಲಾವಿದರೇನು ಈ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಇಡೀ ತುಳುನಾಡಿಗೆ ಅತ್ತಂದ ದೇಶ ವಿದೇಶಡ್ಲ ಒಂಜಿ ಕಲಾವಿದರೇನು ದೆತ್ತು ತೋಜಾವನ ಅಂಚಿನ ಕೆಲಸ ಮಲ್ಪನ ಮುಖಾಂತರ ಅವತ್ತಂದ ಆರು ಒವ್ವೇ ರೀತಿಯ ಪ್ರಚಾರ ಅತ್ತಂದ ಅರೆಗೆ ನನ್ನೊಂಜಿ ಬೊಕ್ಕೊಂಜಿ ಓಲ ಸಂಗತಿ ಬರ್ಚಿ ಅರೆಗೆ ಆ ಕಲಾವಿದೆ ಆದ ಆ ರಂಗಗೆ ಎಂಚಿನ ಕೊಡುಗೆ ಕೊರಡ ಅಂಚಿತ್ತನ ಒಂಜಿ ನ್ಯಾಯಯುತವನ ಅಂಚಿನ ಕೊಡುಗೆ ಕೊರ್ಪನ ಮುಖಾಂತರ ಇನ್ನು ಏತೋ ನಾಟಕಲೇನು ಬರೆದು ನಾಟಕನ ರಚನೆ ಮಲ್ತದೆ ಐಕ ನಿರ್ದೇಶನ ಕೊರದು ಕಲಾವಿದರೇನು ಹೊಸ ಕಲಾವಿದರೇನು ಈ ಜಗತ್ತಿಗೂ ಕೊರ್ಪುನ ಅಂಚಿನ ತುಳುನಾಡನು ಇಡೀ ವಿಶ್ವಡೆ ದೆತ್ತದು ಅಂತ ಅವನ ಅಂಚಿನ ಕೆಲಸ ಮಲ್ತನಂಚಿನ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಅರ್ನ ನೇತೃತ್ವದ ಇನಿ ಶಿವದೂತ ಗುಳಿಗೆ ಪನ್ಪನಂಚಿನ ಒಂಜಿ ನಾಟಕ ಇನಿ ಧಾರ್ಮಿಕವಾದ ಸಾಂಸ್ಕೃತಿಕವಾದ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಜಾನಪದ ಶೈಲಿನ ಬಿಂಬಿಸುನಂಚಿನ ರೀತಿಡೆ ನಮ್ಮ ಧಾರ್ಮಿಕ ಪರಂಪರೆಗೆ ಹಿಂಬು ಕೊರ್ಪನಂಚಿನ ಒಂಜಿ ಕೆಲಸ ಮಲ್ಪನ ಒಟ್ಟಿಗೆ ಈ ಒಂಜಿ ನಾಟಕ ರಂಗಗೆ ಒಂಜಿ ಹೊಸ ಕೊಡುಗೆಯನ್ನು ಕೊರದು ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆ ಅತನ ಒಲ್ಪಲ ಶಿವದೂತ ಗುಳಿಗೆ ಪನ್ಪನಂಜಿ ನಾಟಕ ಒಲ್ಪ ಪ್ರದರ್ಶನ ಆಂಡಲ ಐಕ್ ಏತ್ ಚಾರದಿತ್ತರ ಆಯ್ತ ಮೂಜಿ ಪಟ್ಟು ಚಾರ ಬೋರ್ಡ್ಗೆ ಅಂಚಿತ್ತಿನ ಒಂಜಿ ನಾಟಕನ ಇಡೀ ಜಗತ್ತಿಗೂ ಕೊರ್ನಂಚಿನ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ರೇನೆ ಈ ಒಂಜಿ ಸಂದರ್ಭದ ಅತ್ಯಂತ ಹೃದಯಪೂರ್ವಕವಾದ ನಾನು ಗೌರವಪೂರ್ವಕವಾದ ಅರೇನು ಸ್ವಾಗತ ಮಲ್ತೊಂದುಲ್ಲೆ ಅರೆಗೆ ಗಣೇಶ್ ಕುಲಾಲ್ ಬತ್ತದು ಈ ಒಂಜಿ ಸಂದರ್ಭದ ಸ್ವಾಗತ ಮಲ್ಪಡೊಂದು ಕೇನೊಂದುಲ್ಲೆ ಭಜನಾ ತಂಡದ ಅಂಚನೆ ಮಂದಿರದ ಪ್ರತಿ ಒಂಜಿ ಕೆಲಸ ಕಾರ್ಯಲ್ಲ ನಿರಂತರವಾದ ಶೋಕ್ ಮಲ್ತೊಂದು ಪುನಾರು ಗಣೇಶ್ ಕುಲಾಲ್ ಮೇರೆಗ್ಲ ಧನ್ಯವಾದ ಸಲ್ಲಿಸ ಒಂದು ವಿಜಯನ್ನ ಈ ನಾಟಕನೆ ನಮ್ಮ ಮಾತೆಲ್ಲ ಅತ್ಯಂತ ಪೊರ್ಲುಡು ತೂಪುನಂಚಿನ ಕೆಲಸ ಮಲ್ಪುಗ ಎಂಗ್ಲ ವೇಳು ಪನ್ಪನ ಒಂಜಿ ಆತ್ಮೀಯ ಎಂಗ್ಲ ಮಿತ್ರೆಯುಲ್ಲೇರು ಉದ್ಯಮಿ ಆರು ಕಾವೂರುಡು ಸ್ವೀಟ್ಸ್ದ ಒಂಜಿ ಮಲ್ಲ ಸ್ವೀಟ್ಸ್ದ ಒಂಜಿ ಮಾಲಕರಾದ ಇನಿ ಸಾಮಾಜಿಕವಾದ ಧಾರ್ಮಿಕವಾದ ಸಾಂಸ್ಕೃತಿಕವಾದ ಈ ಜಿಲ್ಲೆಡ್ ಮಾತೆರೆಗ್ಲ ಸಹಕಾರ ಕೊರ್ಪನಾರು ವಿಶೇಷವಾದ ನಮ್ಮ ಪ್ರಕಾಶ್ ಕುಂಪಲನ ಆತ್ಮೀಯ ಮಿತ್ರರಾದ ಎಂಗ್ಲ ಈ ಒಂಜಿಗೆ ಕಾರ್ಯಕ್ರಮಕ್ಕೆ ವೇಳು ಬೈದೇರೆ ಅತ್ಯಂತ ಹೃದಯಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದಿಲ್ಲ ಬೇರೆನೆ ಗೋಪಾಲ್ ಕೃಷ್ಣ ಲಾಡಂಬೇರ್ ಬತ್ತದು ಸ್ವಾಗತ ಮಲ್ಪಡೊಂದು ಕೇನೊಂದಿಲ್ಲ ಈ ಒಂಜಿ ಕಾರ್ಯಕ್ರಮಡೆ ಸ್ವಾಗತ ಮಲ್ತೊಂದು ಅವರಿಗೆ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದಿಲ್ಲ ವೇಳು ನಮ್ಮ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಸಾಕಾರ ಮಲ್ತಿನಾರು ಡಾಕ್ಟರ್ ವೈ ಗಿರೀಶ್ ಉಲ್ಲೇರು ಆರ್ಲ
ಆರು ಸಾಮಾನ್ಯವಾದ ಸಭಾ ಕಾರ್ಯಕ್ರಮಗಳಿಗೆ ಪೂರ ಪೋಪುಜೇರಿಗೆ ಅಣ್ಣ ಪ್ರಕಾಶ್ ಕುಂಪಲನ ಒಂಜಿ ಕ್ಲಾಸ್ಮೇಟ್ ಆದ ಬಾರಿ ಆತ್ಮೀಯ ಮಿತ್ರರಾದ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿ ದೀದು ಆರು ಈ ಕಾರ್ಯಕ್ರಮ ಒಯ್ದರು AJ ಹಾಸ್ಪಿಟಲ್ ಹತ್ತಂದೆ ಬೇತೆ ಬೇತೆ ಕ್ಲಿನಿಕ್ ಈ ಒಂಜಿ ಡಾಕ್ಟರ್ ವೈದ್ಯಕೀಯ ಕ್ಷೇತ್ರ ಎಡ್ಡ ರೀತಿ ಸಮಾಜಮುಖಿ ಆದ ಕೆಲಸಕ್ಕೆ ಹೊರಪುನ ಒಟ್ಟಿಗೆ ಏರೆಗ್ಲ ಗೊತ್ತಾವಂದ ರೀತಿ ಮಾತಾರೆಗ್ಲ ಸಾಕಾರ ಮಲ್ಪನಂಚಿನ ಒಂದು ಎಡ್ಡ ಸದ್ಗುಣ ಉಪ್ಪುನಂಚಿನ ಡಾಕ್ಟರ್ ಗಿರೀಶ್ ಏರನೆ ಈ ಒಂದು ಕುಂಪಲದ ಕಾರ್ಯಕ್ರಮ ಮಂದಿರದ ಪರವಾದಿ ಅನ್ನ ಅತ್ಯಂತ ಹೃದಯಪೂರ್ವಕವಾದ ಸ್ವಾಗತ ಮಲ್ತಂದಲೆ ಬೇರೆಗೆ ಚಂದ್ರಾಸ್ ಮೂರುಕಟ್ಟ ಬರ್ತದೆ ಶಾಲ್ ಬಾರ್ದು ಸ್ವಾಗತ ಮಲ್ಪಡೋದಕ್ಕೆ ಏನಂದಲೆ ಚಂದ್ರಾಸ್ ಮೂರುಕಟ್ಟ ಅರೆ ಅನ್ನದಾತೆ ಈ ಇನಿಲ ಎಂಕ್ಲೆಗಿಂದು ಪೂರ ಆಯ್ಬಕ್ಕೆ ಎಂಕ್ಲೆಗೆ ಒನಸ್ಕೋರ್ಪುನಾರು ಚಂದ್ರಾಸನ್ನೇನೆ ಅಂಚನೆ 2 ದಿನ ಕುಂಪಲದ ಈ ಭಜನೆದ ಸಂದರ್ಭಡ್ಲ ನಿರಂತರವಾದ ವನಸದ ಸಾಕಾರ ಪೂರ ಮಲ್ತಂದು ಬರ್ತಿನಾರು ಅರೇನೆ ಈ ಒಂಜಿ ಸಂದರ್ಭದ ಅರೆಗ್ಲ ಈ ಎಂಕ್ಲ ಪೂರ ಕೆಲಸದ ಒಂಜಿ ಬೆನ್ನೆಲುಬಾದ ಕೆಲಸ ಚಂದ್ರಾಸರಿಗ್ಲ ಧನ್ಯವಾದ ಮಲ್ತೊಂದು ಈ ಕಾರ್ಯಕ್ರಮ ಎಂಕ್ಲ ಮಾತಾಡ್ನಲ್ಲ ಆತ್ಮೀಯ ಮಿತ್ರರು ಇನಿ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಅತ್ಯಂತ ಮಲ್ಲ ಪ್ರಮಾಣಡ್ ಬ್ಲಡ್ ಕ್ಯಾಂಪ್ ಮಲ್ತದೆ ಇನಿ ಜನಸಾಮಾನ್ಯರಿಗೆ ಬೋಡಿತನಂಚಿನ ಕೆಲಸ ಮಲ್ತಿನಂಚಿನ ಏರು ವ್ಯಕ್ತಿ ಕೇಂಡಾವು ಹಿಂದೂ ಸೇನೆದ ಐತ ಮಲ್ಲ ಕಾರ್ಯಂತೆರ ದುಪ್ಪನಂಚಿನ ಯಶೋಧರ ಚೌಟ್ರು ಅತ್ಯಂತ ಪ್ರೀತಿದಿದೆ ಎಂಕ್ಲ ಈ ಒಂಜಿ ವೇದಿಕೆಗೆ ಬರಡು ಪಂಡದು ಯಾನು ಅರಡ ವಿನಮ್ರವಾದ ವಿನಂತಿ ಮಲ್ತೊಂದುಲ್ಲೆ ಯಶೋಧರ್ ಚೌಟ್ರು ಬೇತೆ ಬೇತೆ ಸಂದರ್ಭ ಈ ಒಂಜಿ ಸಂಘಟನೆ ಎಂಕ್ಲೆಗ್ ಮಾತಾರೆಗ್ಲ ಪೂರ್ತಿ ಸಾಕಾರ ಕೊರ್ನಾರು ಯಶೋಧರನ್ನೇ ನಂಗೆ ಮಾತಾ ಯುವಕರಿಗೆ ಸ್ಫೂರ್ತಿಯಾದ ವೈದ್ಯಕೀಯ ಲೋಕಡ್ ಬಾರಿ ಮಲ್ಲ ಪ್ರಮಾಣದ ಬ್ಲಡ್ ಕ್ಯಾಂಪ್ ಮಲ್ಪನ ಮುಖಾಂತರ ಏರೆಗೆ ರಕ್ತ ನೆತ್ತೆರದ ಅವಶ್ಯಕತೆ ಉಂಡ ಅಕ್ಲೆಗೆ ನೆತ್ತೆರನ್ನ ಉಚಿತವಾದ ಅಕ್ಲೆಗೆ ಕೊರ್ಪುನಂಚಿನ ಒಂದು ಆಪತ್ಕಾಲದ ಕೊರ್ಪುನಂಚಿನ ಕೆಲಸ ಸನ್ಮಾನ್ಯ ಯಶೋಧರ್ ಚೌಟ್ರು ಮಲ್ದೇರು ಅರೆಗೆ ನಮ್ಮ ಮಾತ ಊರ್ದ ಜನಕ್ಲ ಪರವಾದ ಅತ್ಯಂತ ಹೃದಯಪೂರ್ವಕವಾದ ಅರೆಗೆ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತಂದಿಲ್ಲ ಎಂಗ್ಲ ಆತ್ಮೀಯ ಸಕ್ರಿಯ ಕಾರ್ಯಕರ್ತ ನಂಚಿನ ಹರೀಶ್ ಮೂರುಕಟ್ಟ ಬೇರೆ ಬದ್ದದು ಯಶೋಧರನ ಸ್ವಾಗತ ಮಲ್ಪಡೋದಕ್ಕೆ ಏನಂದಿಲ್ಲ ಹರೀಶ್ ಮೂರುಕಟ್ಟಲ ನಿರಂತರವಾದ ಈ ಒಂಜಿ ಸಂಘಟನೆದೊಟ್ಟಿಗೆ ನಿರಂತರ ಕೆಲಸ ಮಲ್ತೊಂದು ಈ ಒಂಜಿ ಸಂಘಟನೆ ಬುಲೆಪುನೇಟ ಅರ್ನಲ ಮಹತ್ವವಾದ ನಂಚಿನ ಪಾತ್ರನ ವಹಿಸೊಂದುಲ್ಲೇರಿ ಅವರಿಗೆ ಹೃತ್ಪೂರ್ವಕವಾದ ನಂಚಿನ ಸ್ವಾಗತ ಕೊರೊಂದಿಲ್ಲ ಎಂಕ್ಲ ಕ್ರಿಯಾಶೀಲ ನಮ್ಮ ಮಂದಿರದ ಉತ್ಸವ ಸಮಿತಿದ 2ನೇ ವರ್ಷದ ನಿರಂತರವಾದ 2ನೇ ವರ್ಷ ಉತ್ಸವ ಸಮಿತಿದ ಅಧ್ಯಕ್ಷರಾದ ಈ ಸಂಘಟನೆದ ಪ್ರತಿ ಒಂಜಿ ಹೆಜ್ಜೆಗೆ ನಮ್ಮ ಊರದ ಜವನೇರಿನ ಪೂರ ಸಂಘಟನೆ ಮಲ್ಪನ ಮುಖಾಂತರ ಈ ಊರುಡು ಬೊಡ್ಚಾಂದನ ಒವೇ ರೀತಿದ ಚಟ್ಟಕು ಪೋಪುನಂಚಿನ ಜವನೇರಿನ ಪೂರ ಎಡ್ಡ ದಿಕ್ಕಿಗೆ ಕೊನಪುನಂಚಿನ ನಮ್ಮ ಮಾತೆರ್ನಲ್ಲ ಜವಾಬ್ದಾರಿ ನಮ್ಮ ಮಾತೆರ್ಲ ಆ ಕೆಲಸ ಪೂರ ಮಲ್ಪೋಡು ಜವನೇರ್ನ ನೇತೃತ್ವ ವಹಿಸುವ ಒಟ್ಟಿಗೆ ನಮ್ಮ ಉತ್ಸವ ಸಮಿತಿದ ಅಧ್ಯಕ್ಷರಾದ ಕೆಲಸ ಅನ್ಪುನಂಚಿನ ಪ್ರಕಾಶ್ ಕುಂಪಲ ಮೇರೆಲ್ಲ ಸ್ವಾಗತ ಮಲ್ತೊಂದಿಲ್ಲ ಬೇರೆಗೆ ಶಿವಾನಂದ ಟೈಲರ್ ಶಾಲು ಪಾಡ್ದು ಸ್ವಾಗತ ಮಲ್ಪೋಡು ಅಂಚನೆ ನಮ್ಮ ಈ ಒಂಜಿ ಕಾರ್ಯಕ್ರಮ ಇಡೀ ಕಾರ್ಯಕ್ರಮದ ಒಂಜಿ ಬೆನ್ನೆಲುಬಾದ ಈ ಕಾರ್ಯಕ್ರಮನ ಒಟ್ಟು ಎಂಕುಲು ಮೂಲು ಇತ್ತಂಡಲ ಇಜ್ಜಿಂಡಲ ಒಂಜಿ ಪಿನ್ ಬೋಂಡಲ ಐನ್ ಕಂತು ಕೊರದು ಇಡೀ ಸಂಘಟನೆಗೆ ಒವೇ ರೀತಿದ ಚ್ಯುತಿ ಬರಂದನ ರೀತಿ ಬಾಲಕೃಷ್ಣ ಮಂದಿರದ ಪ್ರತಿ ಒಂಜಿ ಕೆಲಸ ಕಾರ್ಯಲ್ಲ ಚಾಚು ತಪ್ಪಂದೆ ಒಂಜಿ ಪ್ರಧಾನ ಕಾರ್ಯದರ್ಶಿ ಪನ್ಪುನ ಹುದ್ದೆಗೆ ವಾ ರೀತಿದ ಗೌರವ ಕೊರಡ ವಾ ರೀತಿದ ಬೆಲೆ ಕೊರಡ ವಾ ರೀತಿದ ಐಕೊಂಜಿ ಆ ರೀತಿ ಬೆಲೆ ಮಲ್ಪಡ ಇನ್ನು ಪೂರೆಲ್ಲ ಎಡ್ಡ ರೀತಿ ಮಲ್ಪನ ಅಂಚಿನ ರವೀಂದ್ರ ಕುಂಪಾಲ ಎಂಕುಲೊಟ್ಟಿಗೆ ಅರೇನು ಸ್ವಾಗತ ಮಲ್ತೋಣ ಅರೆಗೆ ಚನಿಯ ನಾಯಕಿಯರು ಬರ್ತದೆ ಶಾಲ್ ಪಾಡ್ದು ಸ್ವಾಗತ ಮಲ್ಪೋಡು ಎಂಗ್ಲ ಲೆಕ್ಕ ಬಂಡ ಚನಿಯ ನಾಯಕಿಯರ್ ಡಕ್ಕೆ ನೋಡು ಆರು ಕಾರ್ಯಕ್ರಮ ಮುಗಿದ ಬೆಟ್ಟಿಗೆ ಏತ್ ಕಾಸು ಬೈದಿನಿ ಏತ್ ಖರ್ಚಾತನಿ ಎಂಚಿನ ಪೂರ ಪಿನ್ ಕೊರ್ಪುನ ಅಂಚಿನ ಎಂಗ್ಲ ಲೆಕ್ಕ ಪರಿಶೋಧಕಿಯರು ಅಂಚಿನ ಲೆಕ್ಕ ದಿವನ್ನಾರು ಚನಿಯ ನಾಯಕಿಯರು ಅರೆಲ್ಲ ಈ ಸಂದರ್ಭ ಈ ಒಂಜಿ ಶಾಲು ಪಾಡ್ದು ಸ್ವಾಗತ ಮಲ್ಪರೆ ಏನೊಂದಿಲ್ಲ ಅಂಚನೆ ಈ ಕಾರ್ಯಕ್ರಮ ವಿಶೇಷವಾದ ಇಡೀ ಈ ಒಂಜಿ ಮಂದಿರದ ಬೆಳವಣಿಗೆ ಪ್ರಮುಖ ಪಾತ್ರ ವಹಿಸೋನ್ನಂಚಿನ ಕರಿನ 24 ವರ್ಷದ ಈ 25ನೇ ವರ್ಷ 25ನೇ ವರ್ಷಲ ಈ ಕಾರ್ಯಕ್ರಮದ ಬೆನ್ನೆಲುಬಾದ ಕೆಲಸ ಮಲ್ತಿನಂಚಿನ ಬಾಲಕೃಷ್ಣ ಮಂದಿರದ ಮಹಿಳಾ ಸೇವಾ ಸಮಿತಿ ಅಗ್ಲ ನಿರಂತರವಾಗಿ ನಂಚಿನ ಪ್ರಯತ್ನ ಈ ಒಂಜಿ ಮಂದಿರದ ಬೆಳವಣಿಗೆಗೆ ಇಡೀ ಊರುಡುಪ್ಪುನಂಚಿನ ಮಹಿಳೆಯರನ್ನು ಸಂಘಟಿತವಾದ ಈ ಒಂಜಿ ಮಂದಿರದೊಟ್ಟಿಗೆ ಜೋಡಿಸವನ್ನ ಒಟ್ಟಿಗೆ ಈ ಮಂದಿರದ ಬೆಳವಣಿಗೆಗೆ ಪ್ರಮುಖ ರೂವಾರಿ ಆದುಪ್ಪುನಂಚಿನ ಮಹಿಳಾ ಸೇವಾ ಸಮಿತಿದ ಸನ್ಮಾನ್ಯ ಅಧ್ಯಕ್ಷರಾಯನಂಚಿನ
ಮಾಲತಿ ಕೇಶವ ದಾಸ್ ವೇದಿಕೆ ಇಡಲೇರಿ ಅರೇನು ನಮ್ಮ ಮಾತೇರ್ನಲ್ಲ ಪರವಾದ ಸ್ವಾಗತ ಮಂತುನ್ಲೆ ಅರೆಗೆ ರತ್ನಕ್ಕ ಬರ್ತದೆ ರತ್ನ ಶೆಟ್ಟಿ ಬರ್ತದೆ ಸ್ವಾಗತ ಮಲ್ಪಡೊಂದು ಕೇನನುಲ್ಲೆ ರತ್ನಕ್ಕಲ ಎಂಗ್ಲ ಒಂಜಿ ಭಜನೆದ ಪ್ರಮುಖ ಕಾರ್ಯಕರ್ತೆಯಾರು ಆರ್ಲ ಇಡೀ ಮಂದಿರದ ಮಾತ ಬೆಳವಣಿಗೆ ದಿನನಿತ್ಯ ಕೆಲಸ ಮಲ್ಪನಾರು ಅಂಚನೆ ಈ ಮಂದಿರದ ಗೌರವಾಧ್ಯಕ್ಷರಾಯನಂಚಿನ ಕೇಶವದಾಸ್ ಬಗಂಬಿಲ ಅಂಚನೆ ಉತ್ಸವ ಸಮಿತಿದ ಗೌರವಾಧ್ಯಕ್ಷರಾಯನಂಚಿನ ಸೋಮಶೇಖರ್ ಜಗತಾಪ್ ಅಂಚನೆ ಮಹಿಳಾ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಆದ ಪುನಂಚಿನ ಸುಜಾತ ಶೆಟ್ಟಿ ಅಂಚನೆ ಗೌರವಾಧ್ಯಕ್ಷರಾಯನಂಚಿನ ಸರೋಜಿನಿ ಗೋವಿಂದನ್ ಅಂಚನೆ ಮಾತ ಮಂದಿರದ ಪದಾಧಿಕಾರಿ ನಕ್ಲೆಗೆ ಈ ಊರದ ಮಾತ ಜನಕ್ಲೆಗ್ಲ ವಿಶೇಷವಾದ ಈ ಕಾರ್ಯಕ್ರಮನ ಬಾರಿ ಎಡ್ಡೆ ರೀತಿಯ ಸಂಯೋಜನೆ ಮಲ್ಪರೆಗೆ ನಮ್ಮ ಭಜನೆ ದಾದಪ್ಪು ಬೇತೆ ಬೇತೆ ಕಾರ್ಯಕ್ರಮಲೇನು ಎಡ್ಡೆ ರೀತಿಯ ಸಂಯೋಜನೆ ಮಲ್ಪನ ಮುಖಾಂತರ ನಮ್ಮ ಮಾತೆರೆಗಳ ಒಟ್ಟು ಕೆಲಸ ಮಲ್ಪನ ಅಂಚಿನ ಪ್ರವೀಣ್ ಎಸ್ ಕುಂಪಲ ಅಂಚನೆ ಮಾತ ಪದಾಧಿಕಾರಿ ನಕ್ಲೆಗೆ ವಿಶೇಷವಾದ ವಿಜಯನ್ನಾಗಿ ಪಿರೋರ ಮಾತೆರೆಗಳು ಒಂದು ಭಾರಿ ಆಸಕ್ತಿ ಉಂಟು ನಿಕ್ಲೇನು ಮಾತೆರೆಲ್ಲ ಮಾಧ್ಯಮದ ಮಿತ್ರರೇನೆ ಊರದ ಮಾತ ಜನಕ್ಲೆಲ್ಲ ಮಾತ ಸಂಘಟನೆದ ಪದಾಧಿಕಾರಿ ನಕ್ಲೇನು ಈ ಸಂದರ್ಭದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತದೆ ನಾನು ಪಾತ್ರಂತ ಜೈನ್ ಜೇಕರ್ನ ಶುಭಂ ಕರೋತಿ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದಃ ಶತ್ರುಬುದ್ಧಿ ವಿನಾಶಾಯ ದೀಪಂ ಜ್ಯೋತಿ ನಮಸ್ತುತೆ ನಮ್ಮ ಮುಡಿಪು ಬಾಗಡ್ಲ ಒಂಜಿ ಇನ್ಫೋಸಿಸ್ ಸಂಸ್ಥೆ ಉಂಡು ಸುಮಾರು 300 ಎಕರೆಡ್ದಿಲ್ಲ ಹೆಚ್ಚು ಆ ಒಂಜಿ ಸಂಸ್ಥೆದ ಒಟ್ಟಾರಡ್ ಅವೇ ತೂಕ ನಮ್ಮ ನೌಕರರು ಕೆಲಸ ಮಲ್ತೊಂದು ಸಂಸ್ಥೆದ ಒಂಜಿ ಮುಖ್ಯಸ್ಥರ ನೆಚ್ಚಿನ ಹರೀಶ್ ನಿಸಾರ್ ಗೊಲ್ಲರು ಆರು ದೊಡ್ಡ ಶುಭಾಶಯದ ಪಾತ್ರನ ಕೊರಡು ಪಡೆದು ಭಿನ್ನತ್ತ ಶ್ರೀಕೃಷ್ಣ ಬಾಲಕೃಷ್ಣ ಮಂದಿರ ಒಂದು ಇನ್ನಿಕ್ 24ನೇ ವರ್ಷ ಕರೆದು 25ನೇ ವರ್ಷಕ್ಕೂ ಕಾರ್ದಿ ಒಂದುಂಡು ಬಾಲ್ಯಾವಸ್ಥೆ ಹಿಡ್ದು ಪ್ರೌಢಾವಸ್ಥೆ ಮುಗೀತದ ಯೌವನಾವಸ್ಥೆ ಎಲ್ಲ ಮುಗಿ ಒಂದು ಬತ್ತನಂಚಿನ ಒಂಜಿ ಸಮಯ ಅಂಚನೆ ಒಂದೇನು ಬೆಲೆಪಾಯಿನಂಚಿನ ಸರ್ವ ಸದಸ್ಯರ್ಲ ನೆಕ್ ಮುಖ್ಯವಾದ ನುಡಿನಂಚಿನ ಸತೀಶ್ ಕುಂಪಳ ಇನಿ ಕುಂಪಳದ ಒಂಜಿ ಪುದರ್ ನಾಲ್ವರು ಗೊತ್ತ ಒಂದುಂಡು ಬಂಡ ಐತ ಪಿರಡ್ದು ನಮ್ಮ ಸತೀಶಣ್ಣನ ಬೇಲೆ ಭಾರಿ ಮಲ್ಲ ಉಂಡು ಅಂಚನೆ 25ನೇ ವರ್ಷ ಕಾರ್ದಿದ್ದಿನ ಈ ಸಂದರ್ಭಡು ಶಿವದೂತ ಗುಳಿಗೆ ಒಂದೊಂಜಿ ನಾಟಕ ಇನಿ ಮುಲ್ಪ ಸೇರ್ದಿನ ಜನಸಾಗರ ತುನಗ ಭಾರಿ ಖುಷಿ ಆಪುಂಡು ಅಂಡ ಈ ಸಮಯಡು ಭಾರಿ ಖುಷಿತ ವಿಷಯ ಬಂಡ ಈತ ಜನತ ನಡುಟು ಇಡೀ ನಮ್ಮ ಕುಂಪಳದ ಜನತೆದ ಒಂಜೇ ರಿಕ್ವೆಸ್ಟ್ ನಮ್ಮ 25ನೇ ವರ್ಷಗೂ ಪಾದಾರ್ಪಣೆ ಮಲ್ತೊಂದುಲ್ಲ ಅಂಚಾದ ಒಂದುವೇ ಸಮಯಡು ಪ್ರತಿ ಒಂಜಿ ಕುಟುಂಬ ಜೋಕುಲು ಜವನೇರು ಬೂರೆಲ್ಲ ಸೇರ್ದಾರು ನಮ್ಮ ಬಾರಿ ಮಲ್ಲ ಒಂಜಿ ಶಪಥ ಅಥವಾ ಜನಜಾಗೃತಿ ಮಲ್ಪುಡಾಯಿನ ಈ ನಮ್ಮ ಕುಂಪಾಳಡು ನನ್ನ ಮಿತ್ತಗೆ ಡ್ರಗ್ಸ್ ಮಾಫಿಯಾಡ್ ಡ್ರಗ್ಸ್ದ ಒಬೇ ಒಂಜಿ ಆಕ್ಟಿವಿಟಿ ಆಡ್ ನಡಪುಡ್ಜಿ ಪಂಡದು ನಮ್ಮ ಇನಿ ಶಪಥ ಮಲ್ಪುಡಾಪುಂಡು ಅಂಚನೆ ನಮ್ಮ ಎನ್ನುವ ಒಂದು ಚೇಂಜಸ್ ನಮ್ಮ ಮಲ್ಪುಣತ್ ಪೊಲೀಸ್ ತಕಲ್ನ ಕೆಲಸ ರಾಜಕೀಯ ತಕಲ್ನ ಕೆಲಸ ಅಂದ್ ಹತ್ತು ಲೋಕದ ಡೊಂಕು ತಿದ್ದರೆಗೆ ನಮ್ಮ ಡೊಂಕುನು ನಮ್ಮ ಸರಿ ಮಲ್ತು ನೋಡು ಅಂಚನೆ ಯಾನು ಎನ್ನ ಜೋಕುಲು ಎನ್ನ ಕುಟುಂಬನು ಯಾನು ಸರಿಯಾದ ತುಯ್ಯಡ ಇಡೀ ಲೋಕಲ ಉದ್ಧಾರ ಆಪುಂಡು
ಅಂಚನೆ ನಮ್ಮ ಇನ್ನು ಬದಲಾವಣೆಯನ್ನು ನಮ್ಮ ಕುಟುಂಬದ ಒಟ್ಟಿಗೆ ಶುರು ಮಲ್ಪುಗ ಅಂಚನೆ ನಮ್ಮ ಸುತ್ತಮುತ್ತ ಹರಡಾಗ ಜನಜಾಗೃತಿ ನಮ್ಮ 25ನೇ ವರ್ಷದ ಅವೇ ಒಂಜಿ ಮೂಲ ಮಂತ್ರ ಆವಡು ಪಡೆದು ಎಜೆ ಡೆಂಟಲ್ ಕಾಲೇಜ್ ಸಹಾಯಕ ಪ್ರಾಧ್ಯಾಪಕರಾದ ಅವಲತನೆ ಸ್ವಂತ ಒಂಜಿ ಕ್ಲಿನಿಕ್ ನಡಪವನ ಮೂಲಕ ಒಂಜಿ ಕೂಲಿದ ಡಾಕ್ಟರ್ ಪಡೆದು ಮುಬ್ಬರ ಕೂಲಿದ ಡಾಕ್ಟರ್ ಇತ್ತೆ ಡೆಂಟಲ್ ಡಾಕ್ಟರ್ ಪಂಡ ಅಂಚನೆ ಕೂಲಿದ ಡಾಕ್ಟರ್ ಪಡೆದೆ ಪುಗಾರ್ತೆ ಪಡೆ ನಂಚಿನ ಡಾಕ್ಟರ್ ಗಿರೀಶ್ ವೈಯಾರ್ ಉಳ್ಳೇರು ನಮ್ಮೊಟ್ಟುಗುಳ್ಳೇರು ಆರು ತನ್ನ ಅನಿಸಿಕೆಯನ್ನು ಈ ಸಂದರ್ಭ ವ್ಯಕ್ತಪಡಿಸೋದು ಪಡೆದು ಭಿನ್ನಾಯ್ತು ಮತ್ತೊಂದು ನಾನು ಏನು ಹೇಳಿ ಬಯಸ್ತೇನೆಂದರೆ ನಮಗೆಲ್ಲ ಗೊತ್ತುಂಟು ಇವಾಗ ಕೊರೋನಾ ಬಂದಿದೆ, ನಾವು ಜಾಗ್ರತೆ ಮಾಡಬೇಕು ಅಂತ. ಸೊ ಹಾಗಾಗಿ ಎಲ್ಲರೂ ಆದಷ್ಟು ಮಾಸ್ಕ್ ಹಾಕಿ ತಿರುಗಾಡೋದು ಬೆಟರ್. ಯಾಕೆಂದರೆ ಇಲ್ಲಿ ನೋಡುವಾಗ ಆಲ್ಮೋಸ್ಟ್ ಯಾರೂ ಹಾಕಿಲ್ಲ, ಅದಕ್ಕೋಸ್ಕರ ನಾನು ಹಾಕಿ ಕೂತದ್ದು. ಅಟ್ಲೀಸ್ಟ್ ನೋಡಿ ನೀವು ನಾನು ಸ್ಟೇಜಲ್ಲಿ ಹಾಕಿದ್ದೀನಿ ಅಂತ. ಸೊ ಮಾಸ್ಕ್ ಹಾಕೋದು ಆಲ್ವೇಸ್ ಬೆಟರ್. ಯಾಕೆಂದರೆ ಲಾಸ್ಟ್ ಇಯರ್ ನಮ್ಗೆ ಗೊತ್ತುಂಟು ತುಂಬ ಕಷ್ಟ ಆಗಿದೆ. ಒಂದೊಂದು ಅರ್ಧ ಮುಕ್ಕಾಲು ಗಂಟೆ ನಾವು ತರಕಾರಿಗೆ ಲೈನ್ ನಿಲ್ತಾ ಇದ್ದೇವೆ. ನಾನು ಜನ್ಮದಲ್ಲಿ ತರಕಾರಿ ತಗೊಳ್ಳಿಕ್ಕೆ ಹೋದವನಲ್ಲ, ನಾನು ಮುಕ್ಕಾಲು ಗಂಟೆ ಲೈನಲ್ಲಿ ನಿಂತು ತುಂಬ ಕಷ್ಟಪಟ್ಟಿದ್ದೇವೆ. ಆದ್ದರಿಂದಾಗಿ ನಾವೆಲ್ಲ ಜಾಗ್ರತೆ ಮಾಡಬೇಕು. ಯಾಕೆಂದರೆ ಇವಾಗ ಪುನಃ ಕೊರೋನಾ ಕೇಸಸ್ ಜಾಸ್ತಿ ಆಗ್ತಾ ಇದೆ ಅಂತ ಹೇಳ್ತಾ ಇದ್ದಾರೆ. ಮುಂಬೈಯಲ್ಲಿ ಪುನಃ ಲಾಕ್ಡೌನ್ ಆಗಲಿಕ್ಕೆ ಸ್ಟಾರ್ಟ್ ಉಂಟು ಅಂತ ಹೇಳ್ತಾ ಇದ್ದಾರೆ. ಮಂಗಳೂರಲ್ಲಿ ಪುನಃ ಕೇಸಸ್ ಬರ್ತಾ ಉಂಟು. ಅದೇ ಥರ ಮತ್ತೊಂದು ಏನು ಹೇಳಲಿಕ್ಕೆ ಬಯಸ್ತೇನೆ ಅಂದರೆ, ಇವಾಗ ವ್ಯಾಕ್ಸಿನ್ಸ್ ಬಂದಿದೆ. ಕೋವಿಶೀಲ್ಡ್ ಮತ್ತು ಕೋವ್ಯಾಕ್ಸಿನ್ ಅಂತ 2 ಕಂಪನಿ ಇದೆ, ಇಂಡಿಯಾದಲ್ಲಿ ಅವೈಲೇಬಲ್ ಉಂಟು. ಇವಾಗ ಸೀನಿಯರ್ ಸಿಟಿಸನ್ಸ್ಗೆ ಸಿಗ್ತಾ ಇದೆ. ಅದಾದಮೇಲೆ ನಿಮ್ಮ ಮೆಡಿಕಲ್ ಫೀಲ್ಡ್ ಅಂದರೆ ಡಾಕ್ಟರ್ ಒಟ್ಟಿಗೆ ಕೆಲಸ ಮಾಡುವವರಿಗೂ ಸಿಗ್ತಾ ಉಂಟು. ಕಾಲಕ್ರಮೇಣ ನಮಗೆ ಬೇರೆಯವರಿಗೂ ಅವೈಲೇಬಲ್ ಆಗ್ತದೆ. ಸೊ 2 ಡೋಸ್ ತಗೊಳ್ಳಿಕ್ಕೆ ಇರ್ತದೆ. ಆ 2 ಡೋಸ್ ಮಧ್ಯದಲ್ಲಿ ಮೊದಲು 28 ದಿನ ಅಂತ ಹೇಳ್ತಾ ಇದ್ರು, ಇವಾಗ ಸ್ವಲ್ಪ ಜಾಸ್ತಿ ಮಾಡ್ತಾ ಇದ್ದಾರೆ. ಅದರ ಒಟ್ಟಿಗೆ ಆ ವ್ಯಾಕ್ಸಿನ್ ತಗೊಂಡ್ಮೇಲೆ ನಿಮಗೆ ತುಂಬ ಸೈಡ್ ಇಫೆಕ್ಟ್ಸ್ ಇದೆ, ಬ್ರೈನಲ್ಲಿ ಕ್ಲಾಟ್ ಆಗ್ತದೆ, ಅದು ಇದು ಅಂತ ಎಲ್ಲ ಬರ್ತಾ ಇದೆ. ಅದನ್ನು ಯಾವುದು ನಂಬದೆ ನೀವು ನಿಮಗೆ ಯಾವಾಗ ಅನುಕೂಲ ಆಗ್ತದೆ, ಯಾವಾಗ ಟೈಮ್ ಸಿಗ್ತದೆ ಆವಾಗ ನೀವು ವ್ಯಾಕ್ಸಿನ್ ತಗೊಳ್ಳೋದು ಬೆಟ್ರ್. ಪ್ಲಸ್ ಸೀನಿಯರ್ ಸಿಟಿಸನ್ಸಿಗೆ ಗೌರ್ಮೆಂಟ್ ಹಾಸ್ಪಿಟ್ಲಲ್ಲಿ ಧರ್ಮದಲ್ಲಿ ಸಿಗ್ತದೆ. ಪ್ರೈವೇಟ್ ಹಾಸ್ಪಿಟ್ಲಲ್ಲಿ ನಿಮಗೆ 250 ರೂಪೀಸ್ಗೆ ವ್ಯಾಕ್ಸಿನ್ ಸಿಗ್ತದೆ. 2 ವ್ಯಾಕ್ಸಿನ್ ತಗೊಳ್ಳಿಕ್ಕೆ ಸಿಗ್ತದೆ. ಹಾಗಾಗಿ ನೀವೆಲ್ಲ ಜಾಗ್ರತೆ ಮಾಡಿ ತುಂಬ ಕೇರ್ ತಗೊಳ್ಬೇಕಂತ ಕೇಳ್ತಾ ಇದ್ದೇನೆ. ಥ್ಯಾಂಕ್ ಯು. ಕೋವಿಡ್ ಬಗ್ಗೆ ಮುಂಚಾತು ಜಾಗ್ರತೆ ಅಲೆ ಪನ್ಪುನಂಚಿನ ಪಾತ್ರನಿ ಕೆಬಿ ಪಾತ್ರನ ಕೊರನಂಚಿನ ಡಾಕ್ಟರ್ ಗಿರೀಶ್ ವೈಯಾರ್ ಮೇರೆಗೆ ಸೊಲ್ಮೇಲೆ ಸಂದ ಬಂದು ಪುನಂಚಿನ ವ್ಯಕ್ತಿ ಇದ್ದ ನಮ್ಮ ಮಂದಿರದ ಸಕ್ರಿಯ ಸದಸ್ಯ ನಚಿನ ಕಿಶೋರ್ ಡಿಕೆ ದಯಮದ್ದು ಮಿತ್ತ ಚಾವಡಿಗೆ ಬತ್ತದ ಸೇರೋಡು ಪಡೆದು ಭಿನ್ನಾಯ್ತ ಮತ್ತೊಂದು ಕಿಶೋರ್ ಡಿ ಕಿಶೋರ್ ಡಿಕೆ ನಿಕ್ಲೆ ಮಾತರೆಗಳ ಗೊತ್ತಪ್ಪು ಒಂಜಿ ರಂಗಭೂಮಿ ಚಲನಚಿತ್ರ ಕಲಾವಿದೆಯಾದ ವಿಜಯಣ್ಣನ ಅಪ್ಪಟ ಶಿಷ್ಯ ಆದ ನಮ್ಮ ಉಪ್ಪುನಂಚನ ಕಿಶೋರ್ ಡಿಕೆ ಇನ್ನು ದಯ ಬಂಡ ನಿಖಿಲ್ ದಿನನಿತ್ಯಲ್ಲ ಏನು ಈ ಮಾರ್ಗದ ಸ್ವಲ್ಪ ತೂವೊಂದು ಪರ ದಯ ಬಂಡ ಅಭಿವೃದ್ಧಿದ ಸೋಮೇಶ್ವರ ಪುರಸಭೆದ ಅಭಿವೃದ್ಧಿದ ಕೆಲಸ ಅನ್ನಕ ಅಲ್ಪಪೆ ಅಡ ಐಕ್ ಬಣ್ಣದ ಲೋಕೋಡು ಬಣ್ಣದ ಪರದದ ಲೋಕೋಡ್ಲ ಮಿನ್ಕನಾರ್ ಬೈಪಾಸ್ ಇರ್ದು ತೊಕೊಟದ ಅಂಜಿ ಪೋಡ ರಂಗಭೂಮಿ ಕಲಾವಿದೆಯಾದ ಮಿನ್ಕನಾರ್ ದಯ ಬಂಡ ಈ ಊರ್ದ ಮಾತಾ ಪ್ರತಿಭೆలకు ಬೆದ ಬೆದ ನಮ್ಮ ನೆಡು ಪ್ರತಿಭೆಲು ಬೆಳಗೊಂದಿಲ್ಲ ಅಂಚೆ ನಮ್ಮ ಮಂದಿರದ ಒಂದು ಸದಸ್ಯನಲ್ಲ ದಯಪಂಡ ಯೋವೇ ರೀತಿಯ ಗುರು ಇಜ್ಜ ಅಂದೆ ಗುರುನ ಮುಖ್ಯನ ಇಜ್ಜ ಅಂದೆ ಕೇವಲ ತನ್ನ ಚಾತುರ್ಪಡೆ ಒಂಜಿ ರಂಗಭೂಮಿ ಕಲಾವಿದೆಯದು ಮಿನ್ಕನಾರ್ ನಮ್ಮ ಕಿಶೋರ್ ಡಿ ಕೆ ಪನಿಯರ ಬಾರಿ ಪೆರ್ಮೆ ಆಪುನು ಕುಂಬಲದ ದಿವಂಗತ ದೋಗ್ರ ಪೂಜಾರಿ ಶ್ರೀಮತಿ ವೇದವತಿ ದಂಪತಿಲ್ನ ಸುಪುತ್ರೆ ನಂಚಿನ ಕಿಶೋರ್ ಡಿ ಕೆ 2014 ಮಾರ್ಚ್ 30ನೇ ತಾರೀಕದಾನಿ ದುವೆ ಪ್ರತಿಷ್ಠಾ ಮಹೋತ್ಸವದ ಕಾರ್ಯಕ್ರಮದಾನಿ ಮೂಲ ಇಂಗ್ಲೊಂಜಿ ನಾಟಕ ಮಲ್ತ ಮುಲ್ಪನೆ ಸ್ಥಳೀಯ ಕಲಾವಿದರಿಗೆ ಬೋಡಲ್ ನಾಟಕ ಮಲ್ತ ಆ ಒಂಜಿ ನಾಟಕದ ಮೂಲಕ ರಂಗಭೂಮಿಗೆ ಪ್ರವೇಶ ಮಲ್ದ ಪ್ರಕಾಶ್ ಅನ್ನೇನು ನಮ್ಮ ಪ್ರಕಾಶ್ ಬಗಮಿಲನ ಮೂಲಕ ಇಂಜಿ ರಂಗಭೂಮಿಗೆ ಪ್ರವೇಶ ಮಲ್ದ ನಂಚಿನ ಕಿಶೋರ್ ಡಿಕೆ 5 ಬೊಕ್ಕ ಪಿರತಿರ್ಗದ ತೂತಿಜೇರು ರಂಗಭೂಮಿಗೆ ಕಾರ್ದಿನ ಪಜ್ಜದಿನ ಬೊಕ್ಕ ಪಿರತಿರ್ಗದ ತೂತಿಜೇರು 5 ಬೊಕ್ಕ ಬೆತೆ ಬೆತೆ ನಾಟಕದ ಸಹ ಪಾತ್ರದ ಯಾರ್ಯಾದ ಕೆಲಸ ಮಲ್ತಿರು ಜಸ್ಟ್ ಮಿಸ್ ಆದುಪ್ಪು ದೇವೇರ್ ಕೈಬುಡೆಯರು ಮದಿಮೆದ ದುಮ್ನಾನಿ ಎನ್ನ ಗುರ್ತ ತಿಕ್ಕಂಡ ಮಾಮಿ ಕಡಲ ಮಗೆ ಜೈ ಬಜರಂಗಿ ಔಪೂರ ಆರನ ಮಣಿಕಂಡನ ಮಹಿಮೆ ದೇಶ ಕರೆದಾಗ ಬಾಯಿ ಬುಡಿಯೇ ಭಾಸ್ಕರೆ ಆರು ಕೋರಿ ಬೊಕ್ಕ ದೂರ ದೀವೋರ್ಚಿ ಕಟ್ಟದ ಗುಳಿಗೆ ಇಂಚಿತಿ ನಾಟಕದ ಮೂಲಕ ರಂಗಭೂಮಿಡು ತನ್ನ ಚಾತುರ್ಪುನ್ ತೊಜ್ಪಾಯಿನ ಜನ ಕಿಶೋರ್ ಡಿಕೆ 5 ಬೊಕ್ಕ ಕೆಲವೊಂಜಿ ಚಲನಚಿತ್ರಡ್ಲ ನಟನೆ ಮಲ್ತನಾರು ಪತ್ತನಾಜ ಕಾಲಿ ಡಬ್ಬ ಅಮ್ಮೇರ್ ಪೊಲೀಸ್ ಕಟಪಾಡಿ ಕಟ್ಟಪ್ಪ ಮಾಜಿ ಮುಖ್ಯಮಂತ್ರಿ ಪಮ್ಮನ್ನೆ ದಿ ಗ್ರೇಟ್ ಹವಾಲಾ ಕುದುಕನ ಮದಿಮೆ ನಮ್ಮ ಹುಡುಗರ ಕತೆ ಐಟ್ ಮುಖ್ಯ ಪಾತ್ರವನ್ನು
ನಿರ್ವಹಣೆ ಮಲ್ತನಾರು ಕಿಶೋರ್ಡಿಕೆ ಬೆಲಕನೆ ಪುಲಿ ಮುಂಚಿ ಇಂಚಿತಿ ಚಿತ್ರರಂಗಡ್ಲ ಕನ್ನಡ ಬೊಕ್ಕ ತುಳು ಚಿತ್ರರಂಗಡ್ಲ ಕೆಲಸ ಮಲ್ತನಂಚಿನ ಕಿಶೋರ್ಡಿಕೆ ಐದು ಬೊಕ್ಕ ಬಲೆ ತೆಲಿಪಾಲೆ ಸೀಸನ್ 4 ತನ್ನ ಬಲೆ ತೆಲಿಪಾಲೆ ವಿಜಯ್ ವಿಠಲ್ನಾಥ್ ಶೆಟ್ಟಿ ಎಂಚಿನ ಬಲೆ ತೆಲಿಪಾಲೆ ಕಾರ್ಯಕ್ರಮ ಅಂದ್ರೆ ಐಟ್ಲ ಒಂಜಿ ಪಾತ್ರ ನಿರ್ವಹಣೆ ಮಲ್ಪ ನಚ್ಚಿನ ಜನ ಮೆಚ್ಚಿಗೆ ಪಾತ್ರ ಆತೇರು ದಾದನ ಇನ್ನಿತ ಶಿವದೂತ ಗುಲಿಗೇಡ್ಲ ಅರುಪು ಹೊಡಿತನು ಕಟ್ಟದ ಗುಲಿಗೆಡಿತ್ತೇರು ಅದ ಶಿವದೂತ ಗುಲಿಗೆಡ್ಲ ಇನಿ ಪಾತ್ರ ನಿರ್ವಹಣೆ ಮಲ್ಪ ಹೊಡಿತಾನೆ ಅದನ್ನ ಅರ್ನ ಕೆಲಸದ ಒತ್ತಡ ಇನಿ ಅವಜಿ ಪಾತ್ರ ನಿರ್ವಹಣೆ ಮಲ್ಪೆರಾಜಿ ಶಿವದೂತ ಗುಲಿಗೆಡ್ ಅರ್ನ ಪಾತ್ರ ನಿರ್ವಹಣೆ ಮಲ್ಪೆರಾತಿಜಿ ಅಣ್ಣ ವಿಜಯಣ್ಣನ ಒಂಜಿ ವಿಜಯಣ್ಣನ ಅಪ್ಪಟ ಗುರುವಾದ ಸ್ವೀಕಾರ ಮಲ್ತದ್ದು ಇಂಜಿ ರಂಗಭೂಮಿ ಚಲನಚಿತ್ರ ರಂಗಪೂಡ್ ಮಾತ ಎಗ್ಗೆಡ್ಲ ತನ್ನ ಎಂಚಿನ ದೇವರು ಕೊರ್ತನ ಕಲೆ ಉಂಡ ಐನ್ ಪೂರ ತೊಜಿ ಪೈನಚಿನ ಕಿಶೋರ್ಡಿಕೆ ನಮ್ಮ ಮಂದಿರದ ಬಾರಿ ಆತ್ಮೀಯ ಸಕ್ರಿಯ ಮಾತ ವಿದಡ್ಲ ಕೆಲಸ ಮಂತಂದು ಬರ್ತಾರೆ ಐತೊಟ್ಟಿಗೂ ಸೋಮೇಶ್ವರ ಪುರಸಭೆದ ಒಂಜಿ ಸದಸ್ಯರಾದಲ ಕೆಲಸ ಮತ್ತು ಸಾಮಾಜಿಕ ಜೀವನ ತನ್ನನ್ನು ತೊಡಗಿಸನಚ್ಚಿನ ಕಿಶೋರ್ಡಿಕೆಗೆ ನಮ್ಮ ಮಾತಿರಲ ಅಭಿಮಾನದ ಅಭಿನಂದನೆ ಬರಡೆ ಪಡೆದು ವಿನಾಯಿತ ಮತ್ತೊಂದು ದುಂಬುಗಳ ಎಡ್ಡೆ ಅವಡು ಶುಭ ಅವಡು ಪಡೆದು ಅವೆಲ್ಲಕನೆ ಕುಂಬಲ ಸರ್ಕಾರಿ ಪಿರಾಕದ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಪ್ರೌಢಶಾಲೆ ಉಂಡು ಐತ ಶಾಲಾಭಿವೃದ್ಧಿ ಸಮಿತಿದ ಗುರ್ಕರ್ರಾದಲ ಮೊರಣಿ ಆಯ್ಕೆಯನಾರು ಅರೆಗಳ ಈ ಸಂದರ್ಭ ಐತ ಒಟ್ಟುಗಳ ನಮ್ಮ ಬಾಲಕೃಷ್ಣ ಮಂದಿರದ ಪರ್ವದ 14ನೇ ವರ್ಷ ಪ್ರತಿಷ್ಠಾ ಮಹೋತ್ಸವದ ಈ ಒಂದು ಶುಭ ಸಂದರ್ಭ ಅರೆಗೆ ಅಭಿಮಾನ ಪೂರ್ವಕ ನಮ್ಮ ಮಾತೆಲ್ಲ ಅಭಿಮಾನದ ಅಭಿನಂದನೆ ಸಂದಾಯ ಮಲ್ಪಟ್ಟು ಬಂದು ಅತಿಥಿಗಳ ಭಿನ್ನಾಯಿತ ಮಂತಕ್ಕೆ ಸತೀಶನ್ನೇ ಒಂಜಿ ವ್ಯಕ್ತಿ ಪ್ರಧಾನ ಕಾರ್ಯದರ್ಶಿ ಆದ ಸಂಘಟನಾತ್ಮಕವಾದ ಬಾಲಕೃಷ್ಣ ಭಜನಾ ಮಂದಿರದ ಒಂಜಿ ನೇತಾರೆ ಅದು ಬಹುಶಃ ಆ ರೀತಿ ಕೆಲಸ ಕಾರ್ಯ ಮಲ್ತದು ದೇವರನ್ನ ಪಾದ ಸೇರಿನಂಚಿತಿನ ವಿಶ್ವಾಸ ಕುಲಾಲರನ್ನ ಬಗ್ಗೆ ಪಾತೇರಿಯರು ಬೇತೆ ಬೇತೆ ಕಾರ್ಯಕ್ರಮನ ಆಯೋಜನೆ ಮಲ್ತಂದಾಂಡಲ ಒಂಜಿ ರೀತಿಡ್ ಶೋಕಾಚರಣದ ಟೈಪ್ಡು ಬಹುಶಃ ಈ ಕಾರ್ಯಕ್ರಮವನ್ನು ಮಲ್ತೊಂದುಲ್ಲೇರು ಅಂಡ ಅನಿವಾರ್ಯ ಕಾರಣ ನೋಡ್ದಾತ್ರ ಕಳೆದ ವರ್ಷಲ ಒಬ್ಬೇ ರೀತಿಯ ಕಾರ್ಯಕ್ರಮ ನಂಗೆ ಮಾರ್ಚಿಡ್ದು ಬಕ್ಕ ಮಲ್ಪರೆಗೆ ಸಾಧ್ಯತೆ ಆತಜಿ ಈ ವರ್ಷ ಅವೇ ರೀತಿಯ ಆಪುನ ಬೊರ್ಚಿ ಪನ್ಪುನ ಉದ್ದೇಶೋಡು ಕಾರ್ಯಕ್ರಮವನ್ನು ಮುಂದುವರಿತೊಂದು ಪೋಯಿರಂದು ಎನ್ನುವೆ ಡಾಕ್ಟರ್ ಬರಿ ಪೊರ್ಲುನ ನಂಗೆ ಒಂಜಿ ಸಂದೇಶವನ್ನು ಕೊರಿಯರು ಮೂಲು ಸೇರ್ದಿಂಚಿದ ನಕ್ಕಲು ಒವ್ವೇ ರೀತಿಯ ಪೋಡಿಗೆ ಇಜ್ಜಾನಂದೆ ನಮ್ಮ ಮೋನೆಗೆ ಪಾಡು ನಂಚಿತಿನ ಮಾಸ್ಕ್ ಪಾಡಂದೆ ಬತ್ತು ಕುಲ್ದ ಅಂಡ್ ಕೊರೋನಾದ ಬಗ್ಗೆ ಎಚ್ಚರಿಕೆ ಪಡು ಆ ಎಚ್ಚರಿಕೆದ ಸಂದೇಶವನ್ನು ರವಾನೆ ಮಲ್ಪರೆಗೋಸ್ಕರ ಯಾನು ಒರಿ ಪಾರ್ದೆ ಎಂದು ಪಂಡೇರು ಒಂಜಿ ಯಾನು ಮಾಸ್ಕ್ ಪಾಡ್ದಿನಲ್ಲ ಒಂಜಿ ಘಟನೆ ನೆನಪಾವುದುಂಡು ಒಂಜೇ ನಿಮಿಷಡವೇನು ಮುಗಿಪೋಯ್ ಪಾತಿರ್ದು ಒಂಜಿ ಮದ್ಮೆಗೆ ಹೋದಿದ್ದೆ 2 ಸಾವಿರದ 20 ಬಹುಶಃ ಡಿಸೆಂಬರ್ ನವಂಬರ್ ಹಿಡಿದದನ್ನು ಅದಿಪ್ಪು ನೆನಪು ಬರ್ಬಂದುಜಿ ಮದುವೆದವಳು ಸಾಧಾರಣ 400-500 ಜನ ಸೇರಿದಿಪ್ಪೇರು ಕಾರ್ಯಕ್ರಮಕ್ಕೆ ಪೋನಾಗ ವಿಶೇಷವಾದ ಜನಪ್ರತಿನಿಧಿಗಳಂತೂ ಮಾಸ್ಕ್ ಪಾಡೋಡೆ ಪಾರ್ದಿಂದಾಂಡ ಏನು ಯಾತ್ ರೌಂಡ್ ಮಲ್ತದ್ದು ಪಾಡ್ದು ತೊಜೆ ಪದಕೋರ್ಪು ನಂಜಿನ ಸಂಗತಿ ಮಲ್ಪೇರು ಯಾನು ಮಾಸ್ಕ್ ಪಾಡೊಂದು ಪೋಯೆ ಮಾಸ್ಕ್ ಪಾಡೊಂದು ಪೋನಾಗ ದೇವರದ ಇನ್ನು ಎಂಚ ಡಾಕ್ಟರ್ ಪಾಡ್ದೇರ ಮಾಸ್ಕ್ ಎಂಕ್ಲ ಮತ್ತಾರ್ ಮೆಡಿತಿನಾಗ್ಲಿ ಎಲ್ಲ ಪಾಡ್ದಜ ಡಾಕ್ಟರ್ ಎಂಚ ಮಾಸ್ಕ್ ಪಾಡ್ದೇರ ಅವೇ ರೀತಿಯ ಆತ ಜನತ ನಡುಟಿ ಯಾನು ಒರುತೆ ಮಾಸ್ಕ್ ಪಾಡ್ದಿನಲ್ಲ ಪೂರ ಏನನ್ನೇ ತು ಓನಿತ್ಯರು ಬೊಕ್ಕ ಎಂಕಲ ಸರಿಯಾಗಿ ಬಂದ ಆ ಮಾಸ್ಕ್ ತೆತ್ತು ಕೈಟ್ ಬತ್ತೊಂಡೆ ಅದಾಗೇನೆ ಒಂಜಿ ಅರ್ಧ ಗಂಟೆ ಗುಡೊಂಜಿ ಕಡೆಗೆ ಮದ್ಮೆ ಪೋರೆಗೆ ಇತ್ತಂಡು ಯಾಲ್ಲ ಎನ್ನೆ ಎಕ್ಕಡೆ ಪಾಡೊಂದು ಪೋನಾಗ ಮಾಸ್ಕ್ ಪೂರ ಏನನ್ನು ತು ಓದಿತ್ಯರು ಇತ್ತೆ ಯಾಲ್ಲ ಮಾಸ್ಕ್ ಪಾಡಂದೆ ಪೋಪೆ ಬಂದು ಸೀದಾ ಆ ಮದಿಮೆಗೆ ಪೋಯೆ
ಪೋದು ಪೊಗ್ಗುದಿನೊಂಜಿ ತಡ ಬತ್ತದ ಎರಡು ಕೇಂಡೇರು ಈರೊಂಜಿ ಜನಪ್ರತಿನಿಧಿ ಅದು ಇರೇಗೊಂಜಿ ಚೂರು ಬೇತೆಕ್ಲಿನ ಜಾಗ್ರತೆ ಮಲ್ಪುನ ಮನಸ್ಸು ಇಜ್ಜ ದಾಯಿಗೆ ಇರು ಮಾಸ್ಕ್ ಪಡಂದೆ ಮದ್ಮೆ ಬೈದಾರ ಅಂದ್ ಕೇಂಡೇರು ಒಂದು ಘಟನೆ ದಯವನಿಗೆ ಅರ್ಧ ಗಂಟೆದ ವ್ಯತ್ಯಾಸ ಮಾಸ್ಕ್ ಪಾಡೊಂದು ಪೋಯಿನ ಸಂದರ್ಭ ಏನನ್ನೇ ತೂಂದಿತ್ತಾರೆ ಮಾಸ್ಕ್ ಒರ್ತಿ ಪಾಡೊಂದು ಬೈದಲ್ಲ ಅಂದು ಮಾಸ್ಕ್ ಪಾಡಂದೆ ಪೋಯಿನ ಸಂದರ್ಭ ಏನಡನೇ ಪ್ರಶ್ನೆ ಮಲ್ತಿರು ದಾಯಿ ಮಾಸ್ಕ್ ಪಾಡಂದೆ ಬೈದಾರ ಬಂದು ಅಂಡ ಖಂಡಿತವಾದ್ಲ ಸತ್ಯ ಎಚ್ಚರಿಕೆ ಉಪ್ಪು ನಮ್ಮ ಕರ್ತವ್ಯ ಅಂದು ಅತನ ಆರೋಗ್ಯದಾಯಕವಾಯಿನ ದೃಷ್ಟಿಡು ನಮ್ಮ ತೂಪುನ ಅಂಡ ಮಾಸ್ಕ್ ಪಾರ್ದು ಕುಲ್ಲು ನವುಲ ಸತ್ಯವಾಯಿನ ಪಾತಿರಲ್ಲ ಅಂದು ಅಂಡ ಡಾಕ್ಟರ್ ಪಣಿ ನೀಡಕ್ಕೆ ಒಂದು ಜಾತ್ ಮೋನೆಲೆಡು ಮಾಸ್ಕ್ ಮೆಂಚೊಂದುಂಡು ತೋಜೊಂದುಂಡು ಎಚ್ಚರಿಕೆ ಮುಲ್ಪನೆ ಶುರುವಾಂಡಂದು ಎನ್ನೋನೆ ಯಾನಿನಿ ಮಾಸ್ಕ್ ಪತ್ತೊಂದು ಬರ್ತದೆ ಪಾರ್ದಜಿ ಕಾಂಡೇರ್ದಿಂಚಿದ ಕಾರ್ಯಕ್ರಮ ಇನಿ ಐನಾಜಿ ಕಾರ್ಯಕ್ರಮ ಉಂಟು ಆ ಮತ್ತರ್ ಮೇಡ್ ಕುಲ್ನಾಗ ಇನ್ನೀರು ಮಾಸ್ಕ್ ಪಾಡ್ನಲ್ಲ ನೋಡ್ತಿ ಐಕೋಸ್ಕರ ಇತ್ತೆ ಬೊಡ್ಚಿ ಬಂದು ಪಾಡಂದೆ ಕುಲಿ ಅನ್ನ ಡಾಕ್ಟರ್ ಬಂದಾಗ ಎಂಕಲ ಬೇಜಾರಂಡು ಎಲ್ಲ ತಪ್ಪು ಮಲ್ತೆ ಅಂದು ಖಂಡಿತ ಬದಲ ಪನ್ಪೆ ಡಾಕ್ಟ್ರೆ ಎಚ್ಚರಿಕೆಯು ಸತ್ಯವಾಯಿನ ಪಾತ್ರ ಇರ್ನ ಧಾರ್ಮಿಕ ಕಾರ್ಯಕ್ರಮದಂಚಿನ ಸಂದರ್ಭಡು ಖಾಲಿ ಧಾರ್ಮಿಕವಾಯಿನೇ ಪಾತ್ರನತ್ತು ನಮ್ಮನೆ ಎಚ್ಚರಿಕೆ ಮಲ್ಪಣ ಅಂಚಿನ ಸಂದೇಶನ ಕೊರ್ನೇಕ್ಕೆ ಸುರುಕಾದೀರೆಗೆ ಯಾನು ಕೃತಜ್ಞತೆನ ಅರ್ಪಿಸವಂದುಲ್ಲೆ ಬೇತೆ ಬೇತೆ ಈ ಭಾಗೋಡು ಬೆಂತಿನಂಚಿದಿನ ಬಾಲಕೃಷ್ಣ ಮಂದಿರಗೂ ಬೆಂತಿನಂಚಿದಿನ ಎತೋ ವ್ಯಕ್ತಿಲು ಮೂಲುಲ್ಲೇರು ಎತೋ ಹಿರಿಯರುಲ್ಲೇರು ಎತೋ ಕಿರಿಯರುಲ್ಲೇರು ಹಳೆ ಬೇರು ಹೊಸ ಚಿಗುರು ಕೂಡಿರಲು ಮರ ಸೊಬಗು ಬಣ್ಣಿನಂಚ ಆ ಹಿರಿಯರ್ನ ಮಾರ್ಗದರ್ಶನ ನೋಡು ಬಹುಶಃ ಕಿರಿಯರು ಬರೀ ಪೊರ್ಲೆ ಕಂಡು ಆ ಕಾರ್ಯಕ್ರಮವನ್ನು ಅದ್ದಂಡ ಆ ಭಜನಾ ಮಂದಿರದ ಕೆಲಸ ಕಾರ್ಯವನ್ನು ಮಲ್ತೊಂದು ಪೋರೆಗೆ ಸಾಧ್ಯತೆ ಒಂದುಂಡು ವಿಶೇಷವಾದ ಸತೀಶಣ್ಣೆ ಒಂಜಿ ಪುದರತ್ತು ಸತೀಶರು ಪನ್ಪುನವು ಎತೋ ನೆಡ್ಡೆ ಉಪ್ಪೇರು ಅದನ್ನ ಬೆತೆ ಬೆತೆ ಪುದಾರ್ಥಗಳು ಒಂಜಾತು ಜನ ಮುಲ್ಪ ಸೇರ್ದು ಪೋಯರು ಬಹುಶಃ ಖಾಲಿ ಧಾರ್ಮಿಕವಾದ ನಮ್ಮಡ ಆ ಧಾರ್ಮಿಕ ಜಾಗೃತಿನ ಮೂಡವನೆತ ಒಟ್ಟುಗು ಒಂಜಿ ಭಜನಾ ಮಂದಿರದ ಮುಖೇನ ಸಾಮಾಜಿಕ ಚಟುವಟಿಕೆನ ಸಾಮಾಜಿಕ ಕೆಲಸ ಕಾರ್ಯವನ್ನು ಎಂಚ ಮಲ್ಪವಲಿ ಬಂದು ತೋಚ್ಪಾದು ಕೊಡ್ದಿನ ಬಾಲಕೃಷ್ಣ ಮಂದಿರ ಕುಂಪಲ ಬೇತೆ ಬೇತೆ ಸಂದರ್ಭಡು ಬೇತೆ ಬೇತೆ ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ತೊನ್ನವು ತೂಪಿನವು ಸತ್ಯ ಸಂಗತಿ ವಿಶೇಷವಾದ ನಮ್ಮ ಇಲ್ಲಲ್ಲಿಡು ಆಜಿ ಗಂಟೆದ ಪೊರ್ತುಡು ಭಜನೆದ ತಾಲ ಕೇನೊಂದಿತ್ತುಂಡು ಆ ತಾಲದ ನೆನೆಪು ಒಲ್ಪ ಮಲ್ತೊಂದುಲ್ಲೇರು ಬಂಡ ಈ ಪುಣ್ಯ ಭೂಮಿ ಕುಂಪಲದ ಮನ್ನಡು ನೆನೆಪು ಮಲ್ತೊಂದುಲ್ಲೇರು ಪ್ರತಿ ಇಲ್ಲಡ್ಲ ತಾಲದ ಶಬ್ದ ಕೇನುಂಡು ಎನ್ನುವೆ ದಾಯ್ಪನ್ನಗ ಮುಲ್ಪ ಇತ್ತಿನಗುಲು ಪೂರ ಧಾರ್ಮಿಕ ಚೌಕಟ್ಟದ ಉಲೈ ಧಾರ್ಮಿಕ ಮನಸ್ಥಿತಿ ಇತ್ತಿನಂಚಿತಿನ ವ್ಯಕ್ತಿಲು ಮೂಲು ಬತ್ತು ಸೇರೊಂದೇರು ಮುಲ್ಪದಾಗ್ಲಿಗೆ ಧಾರ್ಮಿಕದ ಬಗ್ಗೆ ದಾದಾಂಡಲ ಪನ್ನೋಡ ಅಂದಕ್ಕೆ ಎನ್ನಗ ಖಂಡಿತವಾದ್ಲ ಮನಸ್ಸು ಬರೊಂದಿಜ್ಜಿ ಮೂಲಿತ್ತಿನ ಮಾದ ಮನಸ್ಸಿಲ್ಲ ಧಾರ್ಮಿಕ ವ್ಯವಸ್ಥೆದ ಉಲ ಇಡುಪು ನಂಚಿತ್ತಿನ ಮನಸ್ಸುಲು ಸಾಮಾಜಿಕವಾದ ಶೈಕ್ಷಣಿಕವಾದ ಧಾರ್ಮಿಕವಾದ ಎಡ್ಡೆ ರೀತಿಯ ಕೆಲಸ ಕಾರ್ಯ ಮಲ್ಪನಂಚಿತ್ತಿನ ಈ ಊರು ಪುದರೆ ಪುಗರ್ತಿಯನ್ನು ಪಡೆತಿನಂಚಿತ್ತಿನ ಊರ್ಲ ಅಂದು ಬೇತೆ ಬೇತೆ ಕಲಾವಿದರನ್ನು ಬೇತೆ ಬೇತೆ ಜವಾಬ್ದಾರಿಲೇನ ನಿಭಾಯಿಸನಂಚಿನ ವ್ಯಕ್ತಿಲೇನ ಕೊಡ್ತಿನ ಊರ್ಲ ಅಂದೊಂದು ಅಂಡ ಮುಲ್ಪ ಪಾತ್ರನಾಗ ಒಂಜಿ ರಡ್ಡು ಶಬ್ದ ನೆನೆಪ ಒಂದುಂಡು ಕತ್ತಲಿನ ದೂರ ಮಲ್ತದು ಬೊಲ್ಪುದ ನಂದಾಲ ಪತ್ತವನಂಚಿನ ಪೊರ್ತುಡು ನಮ್ಮ ಮಾತ ಉದೀಪನ ಬಂದು ಕೈ ಚಪ್ಪಲೆ ತಟ್ಟುವ ದಯಮಲ್ತದು ಒಂಜೇ ಒಂಜಿ ವಿನಂತಿ ಕತ್ತಲಿನ ದೂರ ಮಲ್ತಿ ನಡೆದಬೇಕ ಬೊಲ್ಪುದ ನಂದಾಲ ಪತ್ತವನು ದಾಯಿಗೆ ಅಂಡ ನಮ್ಮ ಜೀವನ ನಮ್ಮ ಬಾಳು ಅತಂಡ ಆ ಕಾರ್ಯಕ್ರಮ ಎಡ್ಡೆವಡು ಪನ್ಪುನ ದೃಷ್ಟಿಕೋನುಡು ನಮ್ಮ ಆ ನಂದಲನ ಪೊತ್ತವ ಕೈ ಮಗೀತದು ಉಂತುಂಡ ತಪ್ಪು ಅತ್ತಂದು ಎನ್ನೋನ್ವೇನು ಪನ್ನ ಮೂಲಿ ತಿನ್ನಕಲಿಗೆ ಪನ್ಪುಜಿ ಅನೊಂಜಿ ಏಪಲ ಪನ್ಪುನಂಜಿತಿನ ಪಾತೆರ ಕೈ ಮುಗುತಿ ಉಂತು ನಾವು ತಪ್ಪತ್ತು ನನ್ನೊಂಜಿ ಪಾತೆರ ಅನ್ನು ಪನುಡೆ ಪುಡು ಎಂಚಿನ ಪಾತೆರ ಅಂದಕ್ಕೆ ಅಂಡ ನಮ್ಮ ಇಲ್ಲಲಿಡು ಮದಿಮೆ ಮಸೀರಿ ದಿಪ್ಪು ಐತೈತೆ ಮದುವೆ ಮಸೀರ ದೆಪ್ಪು ನಂಚಿದಿನ ಸಂದರ್ಭ ನಂಗೆ ಮಾತೇರೆಲ್ಲ ಗೊತ್ತುಂಡು ಏತೋ ಖರ್ಚಿ ಮಲ್ತದು ದುಮ್ನಾನಿ ಅತ್ತಂಡ ಐತ ದುಮ್ನಾನಿ ನಡಪು ನಂಚಿತಿನ ಮಾದ್ರೆಂಗಿಡು ಲೋನು ಮಲ್ತದ ಅಂಡಲ ಮಲ್ಲೆಜ್ಜಿ ಮಾದ್ರೆಂಗಿ ಬಾರಿ ಗೌಜಿ ಮಲ್ಪ ದೈವನ್ನಾಗ ಬೇಟೆ ಒರಿ ಇಲ್ಲಡೆಗೆ ಬತ್ತಿ ನಗುಲು ಮಾದ್ರೆಂಗಿ ವಾ ಗೌಜಿಯ ಪಂದು ನಂಗೆ ಪನೋಡು ಖರ್ಚಿ ಏತ ಅಂಡಲ ಮಲ್ಲೆಜ್ಜಿ ಮಾದ್ರೆಂಗಿ ಗೌಜಿ ಪೋಡು ಸಂಸ್ಕಾರ ಮದದ್ದು ನಮ್ಮ ಮಾದ್ರೆಂಗಿದ ಗೌಜಿ ಮಲ್ತೊಂದುಲ್ಲನ ಕೇಂಡ ನೂದೇಕ ನೂದು ಸತ್ಯ ಕೆಲವು ಸಂದರ್ಭ ಸಂಸ್ಕಾರ ಮದದ್ದು ನಮ್ಮ ಮಾದ್ರೆಂಗಿದ ಗೌಜಿ ಮಲ್ತೊಂದುಲ್ಲ ಒಂಜಿ ಕಡೆ ಮದಿಮೆದಾನಿ ನಮ್ಮ ಸಂಸ್ಕಾರ ಮದದೊಂದುಲ್ಲ ನಂದು ಕೇಂಡ ಮದಿಮೆದಾನ್ಲ ನಮ್ಮ ಸಂಸ್ಕಾರ ಮದದೊಂದುಲ್ಲ ಓ ಮದಿಮೆದಾನಿ ಸಂಸ್ಕಾರ ಮತ್ತರ್ ಮೇಡು ಮದಿಮೆಯ ಮದಿಮಲು ವೇದಿಕೆ எடுப்பேரு
ಮದಿಮೆದ ಮಂಟಪ ಉಪ್ಪೇರು ದಾರೆ ಆನಗಾವಡು ದಾರೆ ಆಯ್ನಡ್ದು ಬೊಕ್ಕವಾಡು ಕಾರಿಗೆ ಮುಟ್ಟಬಾರ್ದು ಮದುಮಲೆನ ಉಂತರ ಬಲ್ಲಿ ಪನುಡು ನಮ್ಮ ಮದುಮಲೆಗೆ ನಮ್ಮ ರಡ್ಡು ಅರಿಪಾಡ್ರೆ ಆ ಮದಿಮೆದ ಮಂಟಪಕ್ಕೆ ಪೋಯಿಂದಾಂಡ ನಮಲ ಕಾರ್ದ ಮುಟ್ಟು ಕದೆತದು ತೀರ್ಥದ ಇದು ಪೂಜ ನಮಲ ಕಾರ್ಡ್ ಪಾಂಡ್ಯಂಚಿನ ಶೂ ಅವಡು ಕಾರ್ಡ್ ಪಾಂಡ್ಯಂಚಿನ ಮುಟ್ಟ ಅವಡು ಆ ಮದುವೆದ ಮಂಟಪಕ್ಕೆ ಬೋದು ಆನೆ ಪೊಣ್ಣಾಗ ಅರಿಪಾಂಡಂಚಿನ ವ್ಯವಸ್ಥೆ ಮಲ್ಪ ಒಂದು ನಮ್ಮ ಸಂಸ್ಕಾರ ಅತ್ತು ಒಂದು ನಮ್ಮ ಸಂಸ್ಕಾರ ಅತ್ತೇ ಅತ್ತು ದಾಯಿ ಪನ್ನಾಗ ಹಿರಿಯರು ನಮ್ಮ ಬೋದು ಅಕ್ಕಳಿಗೆ ಆಶೀರ್ವಾದ ಮಲ್ಪುನು ಆಶೀರ್ವಾದ ಮಲ್ಪುನಂಚಿನ ಪೊರ್ದು ನಮ್ಮ ಕಾರಿಗೆ ಮುಟ್ಟಬಾರ್ದು ಒಬ್ಬೇ ರೀತಿಡು ಅಕ್ಕಳಿಗೆ ಆಶೀರ್ವಾದ ಮಲ್ಪರ ಬಲ್ಲಿ ಕಾರ್ದ ಮುಟ್ಟನ್ನು ಕದೆತದ ತೀರ್ಥದಿಂದ ನಮ್ಮ ಸಂಸ್ಕಾರದಲ್ಲ ಹಾಳ ಪೂಜಿ ಐಕೋಸ್ಕರ ಪನೊಂದುಲ್ಲೆ ದಯ ಮಲ್ತದು ಮೂಲು ಇತ್ತಿನಂಚಿನ ಮಾತ ಮಿಗ್ಗೆ ಪಲೆಲ್ಲ ವಿನಂತಿ ಮಲ್ತೊಂದುಲ್ಲೆ ಸಂಸ್ಕಾರದ ಒಂಜೊಂಜಿ ಭಾಗ ನಮ್ಮ ತುಳುನಾಡಿಡ್ದು ಬುಕ್ಕೋರಿ ಕಲ್ತೊಂದು ಪೋಪೇರು ಅತ್ತಡ ನಮ್ಮ ಭಾರತ ದೇಶವ್ರದೇ ವಿದೇಶ ದೇಶಕ್ಕೂ ಕಲ್ತೊಂದು ಪೋನ್ಪುನಂಚಿನ ಎತ್ತೋ ಮನಸ್ಸುಲುಲ್ಲ ಅಂಡ ತುಳುನಾಡದ ಪುಟ್ಟಿನಂಚಿನ ನಮ್ಮ ಮಾತಿರ್ಲ ಒಬ್ಬೇ ರೀತಿದ ಸಂಸ್ಕೃತಿಗಾವಡು ಸಂಸ್ಕಾರಗಾವಡು ತೊಂದರೆ ಆವಂದಿ ಲೆಕ್ಕ ಅವಿನ ಒರಿತೊಂದು ಪೋಪು ಲೆಕ್ಕ ನಮ್ಮ ಮನಸ್ಸು ಮಲ್ತ ಅಂದಂಡ ಖಂಡಿತವಾದ್ಲ ನಮನ ತೂದು ಬೊಕ್ಕೋರಿ ಕಲ್ಪುನಂಚಿತ್ತಿನ ವ್ಯವಸ್ಥೆ ಮಲ್ಪುವೇರು ಐಕೋಸ್ಕರ ವಿನಂತಿ ಮಲ್ತೊಂದುಲ್ಲೆ ನಮ್ಮ ಇಲ್ಲಡ ಪುನಂಚಿತ್ತಿನ ಮದಿಮೆದ ಆ ಮದುಮಲೆನ ಕಾರಿಗೆ ಆ ಮದಿಮೆದ ಮಂಟಪಡು ಮುಟ್ಟು ಪಾಡಂದಿ ಲೆಕ್ಕ ತೂವೋ ನೋಡು ಐತ ಒಟ್ಟುಗು ರಡ್ಡು ಅರಿ ಅಕಲಿನ ಮಂಡೆಗೆ ನಮ್ಮ ಸೇಸೆ ಪಂದು ಆಶೀರ್ವಾದ ಮಲ್ಪರ ಪೋಪನ ಸಂದರ್ಭಡು ಒಬ್ಬೇ ಕಾರಣಗೂ ಮುಟ್ಟು ಪಾಡೊಂದು ಪೋದು ಅಕ್ಲಿಗೆ ಆಶೀರ್ವಾದ ಮಲ್ಪುನಂಚಿತ್ತಿನ ವ್ಯವಸ್ಥೆ ಎತ್ತ ನಾವೇನು ಬುಡೋಡೊಂದು ಪನೊಂದು ನಮ್ಮಡ ಮೂಜಿ ಶಬ್ದ ಉಂಡು ಪ್ರಕೃತಿ ವಿಕೃತಿ ಸಂಸ್ಕೃತಿ ಪ್ರಕೃತಿ ಪನ್ಪುನವು ನಂಗೊಂದು ಆತು ಕೊಡುಗೇನು ಪ್ರಕೃತಿ ದೇವೇರು ಕೊರ್ಪೇರು ಬೊಡುಬೋಡ್ತಿನ ಜೀವಿಲು ಪೂರ ಬದುಕರಿಗೆ ಪ್ರಕೃತಿ ಅಸ್ತು ಒಂದು ಪನ್ಪುಂಡು ನಮ್ಮ ವಾರಿದಿಡು ಉಪ್ಪಡು ವಾರಿದಿಡು ನೀರಾವಡು ಅಥವಾ ಮಣ್ಣಾವಡು ಕಲ್ಲಾವಡು ಮರ ಅವಡು ನಂಗೆ ಬೋಡ್ತಿನ ವ್ಯವಸ್ಥೆಯನ್ನು ಪೂರ ಪ್ರಕೃತಿ ಕೊರೊಂದುಂಡು ಅಂಡ ನಮ್ಮ ದಾದ ಮಲ್ತೊಂದುಲ್ಲ ಒಂಜಾತು ಮನಸ್ಸುಲು ವಿಕೃತಿ ಮನಸ್ಸುಲು ಅವಿನ ಪೂರ ನಾಶ ಮಲ್ತದು ಪ್ರಕೃತಿ ಇತ್ತಿನಂಚಿನ ಜೀವಲು ಬದುಕಂದಿನ ವ್ಯವಸ್ಥೆಗೆ ಕಂತದ ಆ ವ್ಯವಸ್ಥೆಯಲು ವಿಕೃತಿ ಮನಸ್ಸುಲು ಮಲ್ತೊಂದುಲ್ಲೇರು ಅಂಡ ಮೂಲು ಸೇರ್ದಿಂಚಿನ ಒಂಜಾತ್ ಸಂಸ್ಕೃತಿ ಒರಿಪುನಂಚಿತ್ತಿನ ಮನಸ್ಸುಲು ಅವೇನು ನನ್ನ ದುಂಬುಗು ಪ್ರಕೃತಿನ ನಾಶ ಬಂದಿ ಲೆಕ್ಕ ಪ್ರಕೃತಿನ ಒರಿಪುನಂಚಿತ್ತಿನ ವ್ಯವಸ್ಥೆ ಮಲ್ತೊಂದು ಪೊಂಡ ಖಂಡಿತವಾದ್ಲ ನಮ್ಮ ನೀರಾವಡು ಮಣ್ಣು ಕಲ್ಲು ಮರ ಓವು ನಮ್ಮ ದೇವರ ಬಂದು ಪೂಜೆ ಮಲ್ತೊಂದು ಪೋಪನ ಅಂಚಿತ್ತಿನ ವ್ಯವಸ್ಥೆ ಅಂಚಿತ್ತಿನ ವಸ್ತು ಒರಿಯರಿಗೆ ಸಾಧ್ಯತೆ ಉಂಡು ಪನೊಂದು ಬಹುಶಃ ಹೆಚ್ಚ ಪಾತೇರಿ ಅಂದ ಜಾಸ್ತಿ ಆಪುಣ ಅಂದ ಎನ್ನುವೆ ಧಾರ್ಮಿಕ ಬಾಲಕೃಷ್ಣ ಮಂದಿರದ ಪ್ರತಿಷ್ಠಾ ಮಹೋತ್ಸವದ ಈ ಪೊರ್ತುಡು ಮೂಲತಿನಂಚಿತ್ತಿನ ಮಾತ ಮೆಗ್ದಿಪಲೆಯಲ್ಲೂ ನಿಕ್ಲೇನು ತೂನಗನೆ ಒಂಜಿ ಸಂಸ್ಕಾರದ ಅಡಿಟಿತ್ತಿನಂಚಿತ್ತಿನ ವ್ಯವಸ್ಥೆ ಉಳ್ಳಾರು ನಿಕ್ಲೇಡು ಕಲ್ತೊಂದು ಪೋಪು ನಾವು ಎತೋ ಎಂಕುಲುಂಡು ಎನ್ನೊನ್ವೆ ಆ ಮೂಲಕ ನನ್ನ ದುಂಬುಗಳ ನಮ್ಮ ಓವು ದೇವರನ್ನು ನಂಬುವ ಓವು ದೈವೋಲೆಯನ್ನು ನಂಬುವ ಆ ದೈವ ದೇವರನ್ನ ಅನುಗ್ರಹದ ಒಟ್ಟಿಗೂ ನಮ್ಮ ಜೋಕುಲಿಗೆ ಗುರು ಹಿರಿಯರನ್ನ ಆಶೀರ್ವಾದದ ಒಟ್ಟಿಗೂ ನಮ್ಮ ವಿಶೇಷವಾದ ಮೂಲು ಎಲ್ಲೆಲ್ಲೇ ಜೋಕುಲು ಕುಲೊಂದೇರು ಹೆಚ್ಚಿನ ಕಡೆಟಿ ಎಲ್ಲೆಲ್ಲೇ ಜೋಕುಲು ಉಪ್ಪುನಾಗ ಅಗಲ ಕೈಟು ಒಂಜಾತು ಮೊಬೈಲ್ ಕೈಟು ಉಪ್ಪುಂಡು ಅವಿನ ಒತ್ತೊಂದು ಚಿತ್ರ ತೂಂದದ ಅದನ್ನು ಉಪ್ಪೇರು ಅಂಡ ಮೂಲಿತಿನ ಜೋಕುಲ ಒಬ್ಬೇ ಕೈಟು ಮೊಬೈಲ್ ಇಜ್ಜಿ ಅಕಲು ಅಕಲ್ನಾತಿಗೆ ಅಕಲ್ನೇ ಲೋಕೊಡು ಗೊಬ್ಬೊಂದುಲ್ಲೇರು ಅವು ತಪ್ಪತ್ತು ಜೋಕುಲು ಏ ಪಲ ಅಕಲ್ನಾತಿಗೆನೆ ಅಕುಲು ಗೊಬ್ಬೊಂದು ಪತ್ತೊಂದು ಇತ್ತುಂಡ ಅತ್ತ ಪಾತೊಂದು ಇತ್ತುಂಡ ಅವು ನಿಜವಾದ್ಲ ಖುಷಿ ಆ ಮೊಬೈಲ್ ತಿಂಡ ಒರಿಯೊರಿಯೇ ಕುಲೊಂದು ಇಪ್ಪೇರು ಐಕೋಸ್ಕರ ಮೂಲು ಜೋಕುಲು ಅಕಲ್ನ ಪ್ರಪಂಚೋಡೆ ಒಲ್ಲೇರು ಅವು ನಿಜವಾದ್ಲ ನಮ್ಮ ದುಮ್ಮುಡು ಎಲ್ಲಿ ಪುನಾಗ ನಮ್ಮಲ್ಲಿ ಅಂಚನೆ ಮಲ್ತೊಂದಿತ್ತ ಅಂಡ ಈ ವ್ಯವಸ್ಥೆಯಲ್ಲಿ ಇತ್ತಜಿ ನಮ್ಮ ಎಲ್ಲಿಡು ಪುನಾಗ ಆಟ ಅದಿಪ್ಪು ನಾಟಕ ಕಡಿಮೆ ಎತ್ತದು ವಿಜಯನ ನಕ್ಲು ಅದಾಗ ಇತ್ತೆರ್ನ ಅಂಡ ಎತ್ತೋ ನಾಟಕವನ್ನು ಎಂಗುಲ್ಲ ತೂತ್ವಾದ ಅದನ್ನ ಎಲ್ಲಿ ಪುನಾಗ ಇರ್ನಂಚಿತ್ತಿನ ಅಥೋ ಮನಸ್ಸುಲು ಇತ್ತಂದಂಡ ಎಂಗುಲ ಒಲ್ಲ ಎಲ್ಲಿಡು ಪುನಾಗ ಇಂಚೆನೆ ನಾಟಕ ಬತ್ತು ಕುಲೊಂದು ತೂತು ಅನ್ನೋದು ಅನ್ನ ಅಂಡ ಅದಾಗ ಪಜೆ ಪಾರ್ದು ರಂಗಸ್ಥಳದ ಎದುರು ಕುದೊಂದು ಆಟ ತೂಪು ನಂಚಿತ್ತಿನ ವ್ಯವಸ್ಥೆ ಅವಡು ನಾಟಕ ತೂಪು ನಂಚಿತ್ತಿನ ವ್ಯವಸ್ಥೆ ಅವಡ ಇತ್ತಂದು ಇತ್ತ ಜೋಕುಲೆಗೆ ಅಂಚಿತ್ತಿನ ಕಷ್ಟ ಇಜ್ಜಿ ಅಂಚಿತ್ತಿನ ಭಂಗ ಇಜ್ಜಿ ಅಂಡ ನಮ್ಮ ಜೋಕುಲೆಗೆ ಏತ್ ಎಡ್ಡೆಪ್ಪುನು ಕೊರ್ಪಾನ ಏತ್ ಸುಖ ಕೊರ್ಪಾನ ಏತ್ ಎಡ್ಡೆ ರೀತಿಡು ಬುಲೆಪಾವನ ಅವೇ ರೀತಿಡು ಕಷ್ಟದ ಪರಿಚಯ ಎಲ್ಲ ಮಲ್ತುಕೋರುಡು ಕಷ್ಟದ ಬದುಕನ್ನಗಳಿಗೆ ತೆರಿಪಾದು ಕೊರಡು ಕಷ್ಟದ ಜೀವನ ಎಂಚ ಪಂದಗಳಿಗೆ ತೊಜಪಾದು ಕೊರ್ಪುನ ಬರ್ಚಿ ಅಕ್ಲಿಗೆ ಬುದ್ಧಿ ಪಂದು ಕೊರಡು ಪಂದು ಪನೊಂದು